Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಮೊದಲ ಪೂಜೆಯ ಗೊಂಬ ಗಜವದನ, ಗಜವದನ, ಕರಿವದನ, ಸುಗುಣ. ಮೊದಲ ಪೂಜೆಯ ಗೊಂಬ ಗಜವದನ ವಿನಾಯಕ, ಮೊದಲ ಪೂಜೆಯ ಗೊಂಬ ಗಜವದನ, ಕರಿವದನ, ಗಜವದನ. ಆಯೇ, ಆಯೇ. ತ್ರಿಜಗವಂದಿತ ಆಧಾರ ಮದಪುರ ವಿಘ್ನೇಶ ನಿನ್ನ, ತ್ರಿಜಗವಂದಿತ ಆಧಾರ ಮದಪುರ ವಿಘ್ನೇಶ ನಿನ್ನ, ಸುಜನ ಬಾಂಧವನ ನಮ್ಮ ಪೊರೆಯೋ ದೇವರ ದೇವ ಗಜಮುಖ. ಮೊದಲ ಪೂಜೆಯ ಗೊಂಬ ಗಜವದನ ವಿನಾಯಕ, ಮೊದಲ ಪೂಜೆಯ ಗೊಂಬ ಗಜವದನ, ತ್ರಿಜಗವಂದಿತ ಆಧಾರ ಮದಪುರ ವಿಘ್ನೇಶ ನಿನ್ನ, ಸುಜನ ಬಾಂಧವನಮಿಪೇ ನಮ್ಮ ಪೊರೆಯೋ ದೇವರ ದೇವ ಗಜಮುಖ. ಮೊದಲ ಪೂಜೆಯ ಪಡೆಯೋ ಗಜವದನ, ಕರಿವದನ, ಗಜವದನ, ಗಣಪ. ಕರಿವದನ. ಮುಕ್ಕಣ್ಣೆ ದೇವೇರೆ ಪುದರೊಲ್ಜಿ ಎಡ್ಡೆ, ಜಕ್ಕಡ್ ಜಬಡಗೆ, ಜಕ್ಕಡ್ ಜಬಡಗೆ. ಮುಕ್ಕಣ್ಣೆ ದೇವೇರೆ ಪುದರೊಲ್ಜಿ ಎಡ್ಡೆ, ಜಕ್ಕಡ್ ಜಬಡಗೆ, ಜಕ್ಕಡ್ ಜಬಡಗೆ. ಎಕ್ಕಂದಿ ಪರ್ಂದುದ ತಿತಿಯಾಡು ಎಂಕಿನಿ, ಎಕ್ಕಂದಿ ಪರ್ಂದ ತಿತಿಯಾಡು ಎಂಕಿನಿ, ತಿಕ್ಕಂದೆ ಕಚ್ಚೋನಿ. ಮುಕ್ಕಣ್ಣೆ ದೇವೇರೆ ಪುದರಂಜಿ ಎಡ್ಡೆ, ಜಕ್ಕಡ್ ಜಬಡಗೆ, ಪುದರೊಂಜಿ ಸಸಿ ಇದಾಯ್ತು ಪೊರ್ಲು ತೂಪುಣ್ಣೈ. ನಂಗೆ ಕೆಪ್ತಂಡೆ ದಿನ 32 ಪಾರು ತಾಲೋಡು. 32 ಉಂಟು. ನಾಲೇನು ಬಾಲಚಂದ್ರ ದೆತ್ತುನ ತಾನಿ ಸರಿಗೆ ವಾಡ್ನಾಗ 28 ಮೋನಿ. ಅಣ್ಣ ಸಾವನ ಎಂಚಿನ ಪಾತಿರ್ನಲ್ಲ ಆಯ ಆಯನ ಬೇತೆ. ಬೇತೆನಾತು ಮಂಡೆ ಹೆಚ್ಚುಂಡ. ಚಿಂತೆ ಇಲ್ಲದವನಿಗೆ ಸಂತೆ ಅಲ್ಲೂ ನಿದ್ದೆ. ಸಂತೆ ಅಲ್ಲೂ ಉಂಟ. ಎನ್ನ ಮಂಡೆ ಹೆಚ್ಚೋಡು ಯಾನುಲ್ಲೆ ಆಯೆ ಮುಲ್ಪ ನಲ್ತೊಂದುಲ್ಲಿ. ನಲ್ತೊಂದನ ಮಂಡ ಮಂಡ ಆಲಾತನಣ್ಣ ಮೂಜಿನಾಂಡ ಬೇಲೆ ಜಂಡ ಗೊತ್ತುಂಡ. ಬೇಲೆ ಮೂಜಿನೋಲ್ಪ ಯಾನು ಬೇಲೆಗೆ ಬಂದೆ ವರ್ಷ ಆಟ್ಲೆ ಅವನು ಬತ್ತಂದಾಯ್ತಾನ ಬೇರೆ ಓಲೊಂಜಿ ಸರಿಗಟ್ಟು ಬೇಲೆ ಆಪುಜಿ ಕುಡ ಮನ್ಪೇನ ಆಡ ವಾತಿರ್ದೆ ಬೇಡ ವಾತಿರ್ದೆ ಅಲ್ಲಿ ಹೋಯ್ಸೊನ್ಕೊ. ಪಂತೆ ಪನಿಯರೆ ಪನ್ಪೇರು ಎಂಚಿನವು ಆ ಅಂಚೊಂಡುಗೆ ಇಂಚೊಂಡುಗೆ ನಿರುದ್ಯೋಗ ಸಮಸ್ಯೆ ಇದ್ದಿಗೆ ಬೇಲೆ ಉಂಡುಗೆ ಓಲ ಅಮ್ಮವಳು ಏರೆಗುಂಡು ಏರ್ದಗೆಂಡಲ ಬೇಲೆ ಎತ್ತಿ ಬೇಲೆ ಎತ್ತಿ ಬೇಲೆ ಎತ್ತಿ. ಅವು ಮುರಂತ ಹೌದಾನೆ. ಹೆಚ್ಚಿನಂಶ ನಿನ್ನ ಗ್ರಾಚಾರ ಎಡ್ಡೆ ಎದ್ದಿ. ಅಂದಾಜು. ಗ್ರಾಚಾರ ಎಡ್ಡೆ ಜನೊಟ್ಟಿಗೆ ನಮ ಸೇರ್ನ ನಂಕ್ಲ ತಾಗೊಂಡು ನೀ ಇನ್ನೇನು ಏರಿ ಹಾಕುದು ನಿಂಗೆ ಬೇಗ ಬೆನಿಯರೆ ಏರಿ ಹಾಕಿ. ಈ ಕೇರಿ ಅತ್ಯ ಏರಿ ಏರಿ ಅನ್ಪೇರೆ. ಏರಿ. ಹಾ ಹಾಕುದು ನೀ ಇಜಿನ ನಿಕ್ಕಂತೂ ಬೇಲೆದ್ದಿ ನಿನ್ನ ಸನಿ ಗ್ರಾಚಾರ ಎಂಕ್ಲ ತಾಗದು ನೀ. ಗ್ರಾಚಾರ ಎಂಕತಾಗದ ನೀ ಸರ್ತಿ ಈ ದೂರೋಡು ಉಂತೋಣುವ ಮುರಾಡಿ ಪಂತಿದೆ ಪಾರಲೆ ತಗೋದು ಯಾನು ಪಂತಿದೆ ತೊಂದು ಲೆಂಬೆ ಉಂತೊಂದು ಅಂಗ ಒಂದು ಲೇ ಕೂಲಿ ಕಡ್ಡಿ ಮಾಡೊಂದು. ನಿಕ್ಕೊಂಜಿ ಸೇ ಗೊತ್ತು ನಮ್ಮ ಕೆಲವು ದಿಕ್ಕಡು ತಿಕ್ಕದು ಬೂರ್ನೆ ಎಂಚ ಎಂಚ? ನಮ್ಮ ಅತಿ ಬುದ್ಧಿವಂತಿಕೆ ಮಲ್ತು ಯಾನು ಭಾರಿ ಎಡ್ಡೆಂದ ಎಂದು ತೋಜಾಯಿರ ಪೋಂಡ ಕಡೆಕ್ ನಮ್ಮನೆ ಕಡೆಕ್ ಪತ್ತದ ಅಲ್ಪ ಉರ್ದುನು. ದೇವೇರ್ನ ಜಂದು ಸತ್. ಆ ಬುಕ್ಕದಾಯಿ ಎಂಕ? ಕಾಕಿ ದಾಕಲ್ಲ ಗ್ಯಾನ್ ಮಲ್ತನೆ ಯಾನೇ ಮಲ್ತನೆ ಯಾನ್ ಮಲ್ತ ಆಯ ಮಲ್ತನೆ ಅಂಡ ಕಡೆಕ್ ಗೊತ್ತಾಗ್ಬಿಟ್ಟು ತೂಪುನಾರ ಯಾರು ದೇವೇರ್ನ ಜ ಅರೇ ನಮ್ಮೊಂಜಿ ಅವಸ್ಥೆ ಎಂಚ ಅಂದ್ ಗೊತ್ತುನ ಎಕ್ಕಂದನ ಪರಂದು ಲಾಗಿಲೆ ಕಾಂಡೆ ದುಮ್ಮೊಂಜಿ ಒಂಜಿ ಭಾರಿ ಒಂಜಿ ಕತೆ ಉಂಡು ಗೊತ್ತುನ ಇಂದ ಒಂಜಿ ಕುದುಕೆ ಎತ್ತಿಲ್ಗೆ. ಕುದುಕೆ. ಕುದುಕೆ. ಕುದುಕೆ ಬಂಡ ಗೊತ್ತುನ ಕುದುಕೆ ಕುದುಕೆ ಬಂಡ ಎತ್ತುನು, ಗೊತ್ತುನ, ಓಲಿತ್ತನೆ ಕುದುಕೆ, ಓಲಿತ್ತನೆ. ಕುದುಕೆ ಕುದುಕೆ ಎತ್ತನು ಒಂಜಿ ಓಲೊಂದು ಗೊತ್ತು ಜಿತ್ತನೆ ಆಯ್ತು ನನ್ನ ಊರ್ದ ಉದಾರ ಉಂಡದು ಅಲ್ಪ ಊರ್ದಾಕಲು ಬತ್ತು ನಂಕ ನನ್ನ ನೋಪಿಯರ ನೋಡಿ ಓವ ಒಂಜಿ ಊರು ಒಂಜಿ ಕುದುಕೆ ಎತ್ತನು ಕುದುಕೆಗ್ ಪೋನಕ ಇಂಚ ಪೋನಕ ಕುದುಕಾಗ ದ್ರಾಕ್ಷಿ ತೋಜಿಂಡೆ ದ್ರಾಕ್ಷಿ ದ್ರಾಕ್ಷಿ ಒಯ್ಟೆ ಆಪನೆ. ದ್ರಾಸಿ ನೆಟ್ ಬೀಜದ ಅಂದುಂಡತ ಆಯ್ತಾ ಮುದೇಲ್ಡ. ಮರ್ಲ ವೈಟ್ ಆಪುನ ಕೆನ್ ವೈಟ್ ವೈಟ್ ಆಪುನ ಕೆನ್ ವೈಟೆ ವಾ ಊರುಡೆ. ದ್ರಾಕ್ಷಿ ಅಂಚಿ. ಒಂಚಿ. ಅವು ಆಂಧ್ರದ ಅಂಚಿ. ಹಾ ಆಂಧ್ರದ ಅಪ್ಪ ಆಂಧ್ರದ ಕುದುಕೆ ನನದರ ಮಂಡೆ ಚೆದ್ದೆ ಆಂಧ್ರದ ಪೋನಕ್ ದ್ರಾಕ್ಷಿ ಅಂತೂ ಆಸೆ ಅಲ್ಲಿ. ಕುದಿಕಾಗ. ಕುದುಕ ದ್ರಾಕ್ಷಿ ತಿನ್ಪುಣ ಕುದುಕೆ. ಅಮ್ಮ ಎಂಕ ಉಗ ಏನ ಕುದಿಕ ಅಂತ ತೂಜೇನ ದ್ರಾಕ್ಷಿ ತಿನ್ಪುಣೆ. ಇಂತು ತಿನ್ಪುಣ ಕುದುಕೆ ಸಸ್ಯಾಹಾರಿ ಕುದುಕೆ. ಸಸ್ಯ. ಅಂಚ ದ್ರಾಕ್ಷಿ ಅಂತೂ ಆಸೆ ಅಲ್ಲಿ ಆಸೆ ಅದು ಲಾಗಿಂಡು. ಒಯ್ಕ್ ದ್ರಾಕ್ಷಿ. ಅತ್ತೆ ಬುಯಲ್ಗಿ. ಮರ್ಲ ದ್ರಾಕ್ಷಿಗೆ ಲಾಗಿಂದ ಬುಕ ಐಕೆ ಮಂಡೆ ಸರಿದ್ಯಾ. ಅದಕ್ಕೆ ಏನ್ನೆ ಮಾರ ನೀ ಕತೆ ಇಯ್ಯತ್ತ. ಲಾಗಿದ್ದು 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 ದ್ರಾಕ್ಷಿ ತಿಕ್ಕಿಜಿಗೆ ಕಡೆಯಕ್ಕೆ ತೂದನ ಛೇ ಪುಲಿ ಅವು ಪುಲಿ ಎಂಕ್ ಪೊಡ್ಚಾವು ಪುಲಿ ನನ್ನ ಸೀದಲ್ಲ ಕೊಂದು ಎಂಚ ನಮ್ಮ ಅವಸ್ಥೆ ಎಂಚ ನಮ್ಗೆ ಈಜಿನೆಲ್ಲ ದ್ರಾಕ್ಷಿ ಪುಲಿಯೇ. ಮೊರನಿ ಪೇಂಟೆ ದೈಟೆ ಪೋಯ ಮಾರೆ ಒಂಜಿ ಕೋರಿ ತಿರ್ಗೋಂದುಂಡು ಕನ್ನಡಿದೊಲೈ. ಹಾ. ಕೋರಿ. ಕೋರಿ. ಕನ್ನಡದಲ್ಲೇ. ಹಾ, ಕೋರಿ ಮಾತ್ರ. ಯೋತ್ ಮಲ್ಲೈತನು. ತೊಲ್ಲುದು ಮಾತ ಸಜ್ಜಿ ಮಲ್ತದು ಒಂಜಿ ಸರಳಗ್ ಕುತ್ತುದು ಇಂಚ ಮುಂಚಿದ ಬಡಿ ಮಾತ ರೆಂಕಾದ ತಿರ್ಪುಣ ಉಳ. ಅಂಚ. ಇಂಕ ಬಾಯಿ ನೀರು ಹರಿದಿನಿ ಸತ್ಯ ಒಂಜಿ ಬೈರಸ ತಿನ್ಬುಕ ಪುಂಟನೆ ಬರಿ ಕೊಣತದು ಅಂಗ್ ಉಜ್ಜಿದು ಉಜ್ಜಿ ಆತ ಆಸೆ ಆತೀನಿ ಒಂಜಿ ತಿನ್ಕಂದ್ ಮಂಡ ಉಂಡಮಿಯ. ಓಲ್ ಓಲ್ ಒಂಜಿ ದಾಲ ಅಂದಾಜೆ ಈ ಒಂಜಿ ಸಂಗದಲ್ಪ ಆ ಮುರಾಂದ ದೆತ್ತಲ್ಪ ಒಂಜಿ ದಾಲ ಬೇಲೆ. ಬೊಡ್ಚಣ್ಣ ಮುರಂದಡೆ ನನ್ನ ಒಪ್ಪುನ ಬೊಡ್ಚಿ ಮುರಂದನೆ ಬಾಕಿ ಉಂಡು ಅಂದ್. ಕೊರ್ತು ಜರ ಕೊರುವೇರು ಚಿಕ್ಕನ ಕೊರುವೇರು. ತಿಕ್ಕೆರೆ ಗಾತಂದು. ಇಂದು ಬೇತೆ ಓಲ್ಲ ಬೇಲೆ. ಏತುಲೆ ಏತ್ ಎಂಚಿನಲ ತೆಲ್ತೊಂದೆ ಪುಂಡು ಮುರನಿ ಕರಿನೋರ್ ಸಹ ನಮ್ಮೇರು ತೀರ್ದೆಲ್ಲ ಅಲ್ಪಲ ಪುಣ್ಣ ತಲ್ಪ ತೆಲ್ತೊಂದು. ತೆಲ್ತೊಂದೆ. ತೆಲ್ತೊಂದು. ಬೊಕ ಮಾತೆಲ್ಲ ಪಂಡೇರು ಈ ಒಂತ ಉಲಾಯಿ ಗುಳ್ಳೆ ಪುನಃ ಪೊತ್ತಾದ ವರಪ್ಪ ಬಾಸೆ ಜನ ಎನ್ನ ಕೂಲಿ ಎದುರು ಮಂಗ ನಿಕ್ಲೇಗ್ ಮಲ್ಲ ಬಂಜಿದಾನೆ ಬಡವ ಗೊತ್ತಾಪುಜಿ ಕೂಲಿ ಎದುರ್ತಾನೆ ಬೇನೆ ಗೊತ್ತಾಪುಜಿ ಅಂಡ್ದು ಒಂಜಿ ಮಕರ ಅರ್ಥ ಅಮ್ಮೆ ಜೆಪ್ಪುನ ತೆಲ್ತೊಂದು. ತೆಲ್ದೋ చెప్పలే మీరు బుతో చెప్పుడు వేలెచ్చే ಬಾಸೆ ಜನ ಅಂದ ಸಸಿ ಅನ್ನಿಕ ಒಂಜಿ ಪನ್ಪೇನೆ ಎಂಕ್ ಈ ಈ ಸರ್ತಿ ಒಂಜಿ. ఆయన ఊర కుదరదు. ಸಸಿಂದದಲ್ಲ ಆತ ಎಲ್ಲಿ ಅನ್ಪಡ್ಚಿ ಸಸಿಗಳ 15 ಆತನ ಗೊತ್ತುಂಡ ಕುಂಟಾರ್ದು ನೀಕು. ಏನ ಅವು ಸಸಿ ಬನ್ನತ್ತು. ಬೊಕ ಕುಂಟಾರ್ದು ನಾವು ದರ ಉಂಡತೆ. ಸಸಿ ದಾರೆ ಕುಂಡ. ಅಂಚ ಬಣ್ಣ. ಪನೇರು ಈಶ್ವರ ದೇವರ ಬುದಾರು ಸಸಿ ದಾರೆ. ಈಶ್ವರ ದೇವರು ನೀವು ಕದನೆ ಹಾ. ನಿನ್ನ ಎನ್ನ ಗಿರಿದಾರಿ. ಆ ಗಿರಿದಾರೆಲ್ಲ ಈಶ್ವರ ದೇವರು ನನ್ನ ಬುದಾರು ಗಿರಿ. ಆಯನ ತುಂಡು ಅಲ್ತೆ ತೈಗೆ ಎನ್ನೆಲ್ಲ ತುಂಡು ಅಲ್ತೆ ಎನ್ನ ಗಿರಿದಾರೆ ಅಂತ. ಗಿರಿದಾರೆ ಹೊರ್ತಿ ಗಿರಿಯೇ. ಓಲ್ಲದೆ ಎಲ್ಲ ತೆಲ್ಲ ದಾಯ್ತಲ್ಲ ಆವಡಾತೆ ಮಾಡ ಇಲ್ಲ ದಾಲ ಎಂಚಿ ಅಚ್ಚ ಒಂಜಿ ಒಂಜಿ ಬೆನ್ನಿಯರು ಸಂಕಟ ಆಗ ಮೂಲ ಬತ್ತದು ಬುಲ್ತೊಂದುಲ್ಲಿ. ಬುಲ್ತೊಂದುಲ್ಲೆದು ಬೇಲೆ ಯಾನ್ ಪಡ್ದು ಕೊರ್ಪುಂಡು ಮಾರೆ ಏನಂತ ದೊಡ್ಡದ ಯಾನ್ ಮುಳು ಮಂಡೆ ಚೋಡು ಸೈತೊಂದುಲ್ಲೆ. ಬೊಕ್ಕ ಸಂಗತಿ ಅಲ್ಪ ಎಂಜಿನ ಆಲ್ಪನೆ ಓಲಲ್ಲ. ದಾಯ್ತ ಆಲ್ಪುನ ಗೊತ್ತಾಪುಜಿ ಮಾರ್ಗದ ಬರಿತು ಕುಲ್ಲುದು ಒಂಜಿ ಕುದಿಕ್ಕ ಸೇರ್ದ ಕುದಿದೆತ್ತದಾನ್ ಮೂಜಿಂಗೋಲು ಐತಾನೆ ಕಟ್ಟದಿಜ್ಜಿ ಅತ್ತೆ ಆ ಜನ ಇಲ್ಲಡೆ ಅನ್ನಾಗ ಬಾಕಿಲು ಹೊಡೆದು ಜೆಪ್ಪುನು ಬೊಕ್ಕ ದಾಯ್ತ ಆಲ್ಪುನ ಜೆಪ್ಪುನ ಇಂದು ಜೆಪ್ಪುನ ಬುಕ್ಕ ಜೆಪ್ಪು ನಮ್ಮಜಿ ಓಲಲ್ಲ ಮಾರ್ಗದ ಅಲ್ಪ ಒಂಜಿ ಇಂಚ ಫಲಕವ ತುಂತು ಕಣ ಎಂಚಿನಂದೆ ಕೆಲಸಕ್ಕೆ ನಾವು ಬರ್ತೇವೆ ಅಂತ. ಕರೀರಿ ಕೊಂಡು ಹೋಗಿದ್ದ ಕೊಂಡು ಹೋಗಿ ಅರೆ ಕರೇರಿ ಅಂದ ಬೊರಿಲೇನ್ ಮಾರೆ ಅರ್ಥ ಕರೇರಿ ಉನ್ನೊಂದು ಬೊರಿವೇರು ಗೊತ್ತುಲ್ಲ ಬರಿಪ್ರತ್ಯ ಕರೇರಿ ಹಾ? ಕರೀರಿ ಅವೇ ಕರೇರಿ ಬಂಡ ಬೊರಿಲೇನ್ ಅವೇ ಕೆಲಸಕ್ಕೆ ಜನ ಬೇಕಾದಲ್ಲಿ ಲೆಪ್ಪಿ ಆ, ಆ? ಲೆಪ್ಪಿ ಇಂಚಿನ ಕನ್ನಡ ಮಾರೆ ಇವು ಸಂಪರ್ಕಿಸಿ ಸಂಪರ್ಕಿಸಿ ಎಂಚಿನ ಮಂಡೆ ಚಾಪ್ಲಿ ಸತ್ಯ ದಾರಿ ಪಾತೇರ್ನ ಬೇರೆ ಅದ ತುಕ ಇಂದ ಈ ಒಂಜಿ ಸೇನ್ ಪುಕ ನಮ್ಮ ನನ್ನತ್ತೆ ಮುಲ್ಪ ಕುಳ್ಳುಂಡ ಐಜ್ಯ ಬೊಕ. ನಮ್ಮ ಉಲ್ಪಲ ನಮ್ಮ ಪೇಂಟೆದಂಚಿ ಪೋಯ್ ಬೇಲೆಪ್ಪ ಪೇಂಟೆಡ್ ಒಂಜ ಬೇಲೆಪ್ಪು ಇಜ್ಜಿ ನನ್ನ ನಾಲ್ಕು ದಿನ ಉಲ್ಪಾಂಡ ದಾಲಾಂಡ ತಿಕ್ಕು ಬೇಲೆ ದಿಕ್ಕಂದೆಪ್ಪ ಆತಿ. ಅಂದ ಪೇಂಟೆಡ್ ಮತ್ತೆ ಬೇಲೆ ದಿಕ್ಕೊಂಡು ಏ, ಏನ್ ಎಂಚಿನ ಬೇಲೆ ಮಾತ್ರ ಒರ್ಗೋಡು ನಂಕ್ ಆಯ್ತಲ್ಲ ಪೋಯ್ ಬೆಂದಿರ್ದೆಪ್ಪನ ಬೇಲೆಲ್ಲ ಪೋಯ್ ಹುಟ್ಟಿಸಿದ ದೇವರು ಆ, ಹುಟ್ಟಿಸಿದ ದೇವರು ಪುಂಡಿ ತಿನ್ನಿಸಿ ಅಂತ. ಏರ್ ಬಂಡ ಪುಂಡಿ ತಿನ್ನಿಸಿ ನಾವು ಹುಲ್ಲು ಮೇಯಿಸಿ ಆನೆ ಆಯ ಆಯ ಬೋಡ್ತಿಲಕ ಪೂರ ಸಾಹಿತ್ಯ ಆ, ಪೋಯ್ ಪೋಯ್ ಅವ. ಮಂಡಿಗೆ ಜೋಡಿ ಜೋಡಿ ಇನ್ನೂರು ಏರ್ಪೋರ್ಟ್ ನಿಕ್ಕ ಸಂಬಳ ಎತ್ತಿ ಕೊಡು ಈ ಬಿಟ್ಟು ನಮ್ಮ ಎರಡು ಜನ ಒಟ್ಟು ಬೋದು ಅಂತ ಉಂಟು ಅಂಚವ ಅಂಪನಾಟೆಡ್ ಉಂಟು ಹಾ ಜೋಡಿ 500 ಜೋಡಿ 500 ಜೋಡಿ 500. ಜೋಡಿ 500 ಎರಡು ಜನ ಒಟ್ಟು ಬೋದು. ಸರಿ, ಅವ ನಿಕ್ಕ ಇರ್ನುದು ಎಂಕ್ ಮುನ್ನುದು ಅವು ಜೋಡಿ ಅಪ್ಪಡೆ ಬೊಕ ಬಸ್ ಹಿಡ್ದ ಒಟ್ಟು ಪೋಯಿ ನಿಕ್ಕ ಇರ್ನುದು ಎಂಕ್ ಮುನ್ನುದು ಅದು ಒಟ್ಟು ಪೋಯಿ ಎಂಕ ಮುನ್ನು ದಿಕ್ಕಿರುದು ಅಲ್ಪ ಆ, ಒಡ್ಚಿ. ಆ ಅಂಚನೆ ಬೊಡ್ಚಿ ಇರ್ನುತ್ತ ಇರ್ನುತ್ತ ಏನ ಇರ್ನುತ್ತ ಇರ್ನುತ್ತ ಯಾವ ಪಗ ಪೋಯಿ. ಮಾಜಂದಿ ಕಪ್ಪು ತೋಜುಂಡು ಪುಳ್ಳಿ ಸಾಜನೆ ಪ್ರಿಯೋ ಕೈದಾಡಿ ಮಾಜಂದಿ ದೇವರ ಲೀಲದಾದೆನ ಸೋಜಿಗೇನ ಪುಳದಾಡಿ ಅಜ್ಜರ ನಡಗೆ ಅಜ್ಜೆಗೆ ಅಜಗೆ ಬಜ್ಜಿ ಬಚ್ಚಿರ ಬಾಯಿಲಿಕೆ ಬಚ್ಚಿರ ಪದರ ಸರ ಸರರೆ ಅಜ್ಜಿನ ಮಜಿಮಯ ಬಾತಿಲಿಕೆ ಅಜ್ಜಿನ ಮಜಿಮಯ ಬಾತಿಲಿಕೆ ಅಜ್ಜಿನ ಮಜಿಮಯ ಬಾತಿಲಿಕೆ ಅಜ್ಜಿನ ಮದಿಮೆಗೆ ಸ್ವಾಮಿ ದೇಬೇರೆ ಹಾ ಮಾತೆರೆಲ್ಲ ಎಡ್ಡೆ ಮನ್ಪುಳಿ ಆತಿ ಗುರ್ತಾಂಡ ಸ್ವಾಮಿ ಇಜ್ಜಿ ಎನ್ನ ಬುದಾರು ಹಾ, ಅಂಚನ ಅಂಚತ್ತು ಬುಗ ಪ್ರಾಯದ ಎತ್ತ ಹಾ ತೆಮ್ಮ ತೆಮ್ಮ ಬಂದ ಹಾ ನರಮ್ಮನಿಯಾಗ ಒವು ಸರಿ ಇಜ್ಜಿಂದಲ್ಲ ತೊಂದರೆ ಇಜ್ಜಿ ಹಾ ಮಲ್ಲ ವಿಷಯ ಅತ್ತು. ಹಾ ಆರೋಗ್ಯ ಸರಿಬೋ ಅಂದಂದಂದಂದ ನಾನೇ ಅನ್ಪಾರು ಅಂದಂದಂದ ಆ ಮಟ್ಟಿಗೆ ಎಂಕೊಂಜಿ ದೇರ್ದಾರ್ ನೋಡಿ ಈತ ಪ್ರಾಯ ಅನ್ಲ ಹಾ ಇನಿ ಮುಟ್ಟ ಒರ್ತೊಂದು ಬೈದಿನ ಒವುಗೆ ನಂದ ಆರೋಗ್ಯ ಅದ ಹಾ ಹಾ ಮಟ್ಟಿಗೆ ನಮ್ಮ ಭಾರಿ ಕಡಕ್ ಸೀಕದಾಳಜ್ಜಿ ದಾಲಜ್ಜಿ ಅಂದಪ್ಪ ಹೊರಾರೊಂಜಿ ವಾರೊಗರ ಹಾ ಒಂಚೂರು ಮೇಯ್ಕಾಯುವಂತೆ ಬೇನೆ ಹಾ ಅವನ ಪ್ರಾಯಣಕ್ಕೆ ಅದೇ, ಅದೇ, ಅದೇ. ಆಚೆ ಅವಿ ಪಕ್ಕ ಈ ನಮ್ಮ ಆರೋಗ್ಯದ ವಿಷಯ ಹಾ ಗಟ್ಟಿ ಅಂದಪ್ಪ ಗಟ್ಟಿ ಬಂದ ಗಟ್ಟಿ ಅಂದಪ್ಪ ಒಂಜಿ ಒಂಜಿ ವಾರಾಂಡು ಹಾ ಕತ್ತಲೆ ಬೂರ್ನಾಗ ಹಾ ಒಂಜಿ ಕಣ್ಣು ಒಂಜಿ ಚೂರು ಮಾಯ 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 ಆಪುಂಡು. ಕತ್ತಲಿಗೆ ಬೂರ್ನ ಅಭ್ಯಾಸ ಉಂಟಾ ಕತ್ತಲಿಗೆ ಬೂರ್ನ ಅಭ್ಯಾಸ ಬೂರ್ನತ್ತು ಕತ್ತಲೆ ಬೂರ್ನಾಗ ಬಂದ ಕತ್ತಲೆ ಆವೊಂದು ಬಣ್ಣಗ ಕತ್ತಲೆ ಕಂತನಾಗ ಹಾ. ಹಾ ಕತ್ತಲೆ ಕಂತುನ ಇಂಜಿನ ಕಾರ್ಗ ಕಂತುನ ಕತ್ತಲೆ ಆ, ಎನ್ನವೇನು ಕೋಂಗಿ ಕಟ್ಟಬಾರಿ ಇರ್ನೆಕ್ಕ ಕೋಂಗಿ ಕಟ್ಟರೆ ಇಜ್ಜ ಹಾ ಅವು ಕತ್ತಲೆ ನಾವು ಒಂಜಿ ಪ್ರಾಂತ್ಯದ ಭಾಷೆಲು ಅನ್ಪೇರು ಅಂದ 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 ಒಂಚೂರು ಕಣ್ಣು ತೋಜಲ್ನ ಕಾಪುನು ಅಂದ ಅಂದ. ಬೊಕ್ಕ ಬಾಕಿದ ಪೂರ ಸರಿ ಮಟ್ಟಕ್ಕೆ ಉಂಟು. ಆರೋಗ್ಯದ ಮಟ್ಟಕ್ಕೆ ನಮ್ಮ ಗಟ್ಟಿ ಅಂದಪ್ಪ ಓ ಎಲ್ಲೆಲ್ಲ ವಿಷಯ ಒಬ್ಬ ದಳ ಭಂಡಾರ ಎಲ್ಲೆಲ್ಲ ವಿಷಯ ದಳ ಭಂಡಾರ ಎಲ್ಲೆಲ್ಲ ವಿಷಯ ಆ, ಕಂದ ಬೇತದ ಅಲರ್ಜಿ ಹಾ. 15 ದಿನಕ್ಕೊರ ಒಂಜಿ ಎಡತ್ತ ಹಾ. ಒಂಚೂರು ಕೆಬಿ ಹಾ ಒಂಚೂರು ದೂರ ಒಂದು ಆತ ಬುಡ್ನ ಬೊಕ್ಕ ಆರೋಗ್ಯದ ಮಟ್ಟಿಗೆ ಅಣಗಟ್ಟಿ ಹೋಯ್ತು ಕೆಬಿ ಬೋತುನ ಒಂಚೂರು ದೂರ ಆತಿ ಅಭಿನಯ ಮಲ್ತನ ಗೊತ್ತಾ ಅದ ಆ. ಹಾ ಹಾ ಬೊಕ್ಕ ಹಾ ಈ ಒಂಜಿ ವಾಯುದ ಒಂಚೂರು ಉಪದ್ರ ಉಂಟು ಅದ ಆ, ಓ ಸೊಂಟ ಬರ ಹೋಯ್ತು ಬತ್ತು ವಂಚಿಗುಳುಂಟೆ ದೈ ಮುಳು ಹೊಡ್ಚಿ ಅಂತ ಅವು ಬಗ್ಗದ ಬುರದಾಳ ದಿನ್ನದೇನ್ ಬೆರ್ತುಂಡ ಹಾ. ಈ ಕೊಲ್ಪು ಊರ್ನೆ ಕೊಲ್ಪು. ಆ ಆಹಾ. ಅವನ್ನಿ ಅಲೆ ಆಗ್ಲ ಕೊಡೆ ಬುರ್ದು ನಂದ ಅಥವೇ ಹಾ. ಅವನ್ನಿ ಉಪದ್ರ ಬುಂಡ ಹಾ. ಬೊಕ್ಕ ಆರೋಗ್ಯದ ಮಟ್ಟಿಗೆ ಅನ್ ಗಟ್ಟಿ ಅದ ಆ. ಅಂದಪ್ಪ. ಕೂಲಿ ಬುರಂಚೂರು ಅಲ್ಗೊಂದುಂಡು. ಅವ್ ಪ್ರಾಯ. ಪ್ರಾಯ ಅಂಡತ್ತ ಪ್ರಾಯ ದೋಸತ್ತು. ಹಾ. ಪ್ರಾಯದ ಗುಣ. ಹಾ, ಹಾ, ಹಾ. ದೋಷ ಬಂಡ ಎಲ್ಲಿಯ ಶಬ್ದ. ಅಂದ ಅಂದ. ಗುಣ ಬಂಡ ಮಲ್ಲ. ಅಂದ ಅಂದ ಅಂದ. ಆಂಡೆ. ಅವು. ಬೊಕ್ಕ ಆರೋಗ್ಯದ ಮಟ್ಟಿಗೆ ಅನ್ ದಾಲ ಗಟ್ಟಿ. ತೊಂದರೆ. ಆ, ದಾಲ ಗಟ್ಟಿ. ಅಂದ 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 ಅಂದ. ಅಬ್ಬಾ. ಬುಕ. ಅಂಚ. ಹಾ. ಗುರುಕುಲದ ಗುರು ಅಪ್ಪಿ ಅಂತ ಗುರು ಅಪ್ಪಿ. ಜೋಕ್ಲು ಬರ್ತೀರ, ಜೋಕ್ಲು ಬರ್ತೀರಿ. ಏರ್ನ ಆತಾವು. ಏರ್ ನಾವು ಜೋಕುಲ್ ಜೋಕುಲ್ ಲೆಕ್ಕ ತೋಜುವ. ಅಡ್ಡ ಸಾದಿರು ಗೋಡೆ ದಿಲೆಕೊಂಡು. ಅಂದವು ನಿಮ್ಮ ಚೊಡ್ಡು ಮಾರೆ. ಆ ಪೂತುಂಡಿಯ ಶ್ವಾಸಕೋಶ ಹೊಟ್ಟೆ ಹೋದವು ಬಾತದಿನಿ. ನಿಖೇರ್ವಣ್ಣಿ. ಅವು ಅಂಚನೆ ಅವು ಬಂಜಿತುಲಗೆ. ಏರ್ನ ನಿನ್ನ ಪೊಪ್ಪನ ಅತಿಗೆ ಅವ್ನ ಪ್ರತಿ ತುಲೆ ಬಂಜಿತುಲಗೆ ಮೈದಾದ ಬಂದಗಳ ತೆಗಿಲೆಕ ಚಪಾತಿಗೆ ಬಂದ. ಇಂಚಿನ ನಮ್ಮಲ್ಲಿ ಕೊನೆ ಬೇಲೆ ಅಲ್ಲ. ಪ್ರಾಯನೆಲ್ಲ ಮರಳು ಬಿಡ್ತೀವಿ ಎಲ್ಲಿ. ವಾಯ ಮಾತಾಡ್ತಾರೆ. ಇಲ್ಲಿ ಬಾ. ಇಲ್ಲಿ ಬಾ ನೀನು. ಇಲ್ಲ ಇಲ್ಲ, ನಾನು ನಿನ್ನಲ್ಲಿ ಸ್ವಲ್ಪ ನನಗೆ ಜಂಬಾರ ಉಂಟು. ಇಲ್ಲ ಇಲ್ಲ, ಬರುದಿಲ್ಲ. ಸಾಂಬಾರ್ ಉಂಟು ಗೆತ್ತಾ. ಮಂಡೇಡ್ ಮುಂಗೆ ಆಯ್ದಿಂತಿಲ್ಲ. ಮಂಡೇಡ್ ಮುಂಗೆ ನಿನ್ನ ಪೊಪ್ಪಣ ಮಂಡೇಡ್ ಬಾಯ್ತೀನಿ ಅವ್ ಮುಂಗೇನೆ. ಬೊಕ ಕುಜಾಲು. ನಮ್ಮನೆ. ಇದೇಲ. ಅಡೆ ನಿನ್ನ ಮರ್ಲು ಬಿರಿಯೋಡು ನಿನ್ನ. ಇಲ್ಲ ಬಲ. ದಾಟಿ ಮಾಮು. ಮಾಮು. ಅಜ್ಜರ್ ಮಾರೆ ಮಾಮುಗೆ. ಮಾಮುನ ಒಂಜಿ ವಾ ಒಂಜಿ ಆಕೃತಿಡ್ ಒಂಜಿ ನಿಕ್ ಮಾಮೂಲೆ. ಹಣೆ ಬರಟ್ಟೆ ಇದ್ದಿ ಮಾಮ ಪುನ. ಮಾಮಾಪುನ ಸಯ್ಯದು ಅವು ಇಂದು ನಿನ್ನನ್ನು ಓಲಾ ತುಯಿನಂಚಿ ನೆನಪೇ ಇಜ್ಜಿ ಮಗ. ಜರ ಇತ್ತೆಲ್ಲ ಅಲ್ಪ. ಅವು ಇಷ್ಟತ್ತ ಮೂಲತ್ತ. ಜರ. ನಿನ್ನ ಬುಧರೆಂತ? ನನ್ನ ಬುಧರೆ ಶಶಿಧರಿ. ಶಶಿಧರಿ. ನಿನ್ನ ಬುಧರೆಂಚಂಬೆ? ಗಿರಿಧಾರೆ. ಗಿರಿಧರಿ ಏ ಬೇ. ಇರ್ನ ಬುಧರೆಂಚ? ಏರ್ನ? ಇರ್ನ. ಎನ್ನ ಗುರುಪುರದ ಗುರುವಪ್ಪಿ. ಗುರುವಪ್ಪನಿಗೆ. ಆ? ಉರುವಾಪೆ. ಗುರುವಾಪುನತ್ಯ ಗುರುವಪ್ಪಿ. ಗುರುವಾಪಿ. ಏರಿಗೆ ಮುಳುಕಿ ಏನಂತ. ಸಂತೋಷ ಪನ್ಪುನ ಮರತ್ತ ಕೊಡೀಟುಳ್ಳಮ್ಮ. ಸಂತೋಷಿಗೆ ಮಗಿ ಮರಟುಲ್ಲಿ. ಹೇ, ಮಗೆ ಮರಟುಲ್ಲತ್ತು ಜೀವನಡು ಸಂತೋಷ ಪನ್ಪುನಂಚಿತ್ನ ಮರತ್ತ ಕೊಡೀಟುಳ್ಳೆ ದಾಯಿ. ಅಜ್ಜರ್ ಕುಸಿಟ್ಲಿ. ಆ ನರಮನೆಯಾಗ ಬೋಡು ಬೋಡು ಪನ್ಪುನಂಚಿತ್ನ ಅಭಿಲಾಷ ಇತ್ತಂಡ. ಹೇ. ಆಗ ಸಂತೋಷ ಬರ ಏಪಲ ಸೈನೆಟ್ ಅಲ್ಲ ಮಂಡೆ. ಸಂತೋಷ ದಾಲ ದಿಕ್ಕುಜಿ. ಆ, ಮಂಡೆ ಬೋಡು ಇತ್ತೆ. ನನ್ಪುನಾಗ ದಾಯ್ತಾನ ತಿಕ್ಕು. ದಾಲ ದಿಕ್ಕುಜಿ. ಆಯ ಒಂಜಿ ಬಂಜಿ ಬೋಡು ಬಂಜಿ ಬೋಡು ಒಂದು ಏತು ದಿಕ್ಕಿಗೆ ಪೋಪಿ. ಆ. ಆಡದ್ದಿ ತುಲೆ ಈರ್ಡ ತುಲೆ ಬೊಡ್ಚಿ ಬಂಡಲ ಉಂಡೀತು ಬುಳುಂಕ ಬುಳುಂಕ. ಅಯ್ಯೋ. ಬಾಯ್ ಬಾಯ್ ಬಾಯ್. ಎನ್ನ ಬಂಜಿದ ಮಿತ್ತ ಕಣ್ಣ. ಅತ್ತ ಬಂಜಿದ ಮಿತ್ತು ಕಣ್ಣು ಅವತ್ತ ಪೂ. ಇರ್ನ ಮೂಂಗ್ ಕುಡ್ದು ಮಿತ್ತತೆ ಕಣ್ಣು. ಚಕ್ ಅಂತ್ಯ ಎನ್ನ ಬಂಜಿದ ಮಿತ್ತ ಕಣ್ಣು ಮಾಡಿ ನನ್ ಬನ್ನಿ. ಓ ಅಂಚ. ದೇಬೇರ್ ಕೊರ್ತು ನಾವು. ಅಂದ. ಅವ. ಆ ನಮ್ಮನೆಲ್ಲ. ಹಾ ಕಣ್ಣು ಮುಟ್ಟ ಹೊರ್ಚಿ ಮಾರೆ ಇಪ್ಪುಣಾತಿ. ಅಂತೆ. ಅಜ್ಜರ. ಕಣ್ಣು ಮುಟ್ಟವನು. ಓಜರ್ ಈರ್ ಮೂಲ್ ದಾದ ಆಲ್ಬುಡು. ಆ ಮೂಲ್ ದಾದ ಆಲ್ಬುಡು. ಮುನ್ಕುಲ ಒಂದನು. ಬೋಡ ಅವು ಕನಿಕ್ಕಿದ ಹೇಗೆ. ಅದಕ್ಕೋಸ್ಕರ ದಾನೆ ಕುಲ್ಲದಿಂದಾನೆ. ಕುಲ್ಲುದ್ರ ಅಂಡ ಕುಂತಾರ ಅಪಜಂಚ ಕುಲ್ಲುದುನೆ. ಅದ ಯಾವ ಬಲ ಪೈ ನಾನು ಅಂತಲ ಬೇಲೆ ದಿಕ್ಕೋದೆ ಅನ್. ಏನಾನು ಮೂಲ ದಾಲೆ ಕುಲ್ಲುದು ನಂದು ಕೇಂದ್ರತ್ತ. ಅಂದೆ. ಯಾನು ಪ್ರಾಯದೆ ಯಾನು ಒಲ್ಲ ಕುಲ್ಲೋಲಿ. ಹಾ. ನಿಕುಲು ಜವನೇರತ್ತ. ಅಂದೆ. ನಿಕುಲ್ ದಾನೆ ಕಲೆಂಗ ಹಾಕುಣ. ಎಂಕ್ಲೆಗ್ ಬೇತೆ ಬೇಲೆ ಇದ್ದೆ ಅಂಚ ಕಲೆಂಗೆ ಹಾಕುನೆ. ಬೇಲೆ ಇಜ್ಜಿ. ಬೇಲೆ ಇಂಚಿನ ಮರಳು ಪಾತೇರ್ನ ಮಾರೆ. ಮರ್ಲೆತ್ತ ಒಂದೈನಿ. ಪ್ರಪಂಚಡ್ ಒಂಜಿ ಅಂಚೊಂಜಿ ಕ್ರಮ ಉಂಡ. ಬೊಕ ಬೆಂದ್ರ ಮನಸ್ಸಿತ್ತನಾಗ ಬೇಲೆ ಬೋಡೆ. ಮನಸ್ಸುಂಡು ಬೇಲೆ ಕೊರ್ಪನಕ್ಲು ಇದ್ದೇರ್ ಮೇರೆ. ಬೇಲೆ ಕೊರಡು ನಿಜ್ಜಿ ಪೋ ಕಡಲ್ದ ಕರೆಕ್. ಹೋದ? ಪೊಯ್ಯನ್ ಪರಂಕ್. ಓಡೆ ಪೊಯ್ಯನ್ ಬರ್ಕುನೆ ಪೊಯ್ಯದ ಸುದ್ದಿ ಆತನ ಕಲ್ಲಡ ಹಾಕ್ಯಾರ ಅಲ್ಪ. ಆ ಪೊಯ್ಯದ ಪೊಯ್ಯದ ವಿಷಯ ಬಿಡು, ಪರಂಕನಕ ಮರ್ವಾಯಿ ತಿಕ್ಕೊಂಡು. ಹಾ. ಮರ್ವಾಯಿನ ಕೊನದು ಮಾರು ಹೋದು. ಮರ್ವಾಯಿ ಪೊಯ್ಯಡ್ ತಿಕ್ಕೊಂಡು ಏರಿರೆ ಬನ್ನಿ. ಅತ್ತ? ಪೊಯ್ಯಡ್ ಮರ್ವಾಯ್ದ ಹೊಟ್ಟೆ ತಿಕ್ಕುನು. ಆ ಹೊಟ್ಟೆ ತಿಕ್ಕಂಡ ಐಲ್ ನಾವು ಕೊನದು ಮಾರು ಸುಣ್ಣ ಮಲ್ತದು. ಐನ್ ಐನ್ ಮರುವ ಇದು ಅಪ್ಪಡೆ. ಐಲ್ ಐಲ್ ನಾವು ಬಂದು. ಐನ್ ನಾವು ಸುಣ್ಣೋ ಕಾಪು. ಹೊರಡು ಇರುಕದ ಕೇರುವೆ ಮಗ. ಅಜ್ಜರೆ. ಇರತ್ತ. ಐಲ್ ನಾವು ಬಂಡಾರೆ. ಅವೇನುಲ ಆ. ಆವು ಮರುವಾಯಿಂದ ಹೊಟ್ಟೆಲ್ಲ ಆವು ಐನ್ ಸುಣ್ಣ ಮಲ್ತದ ಮಾರ್ಲೆ ಬನ್ನಿ. ಐಲ್ ಆ. ನಾವು ಸುಣ್ಣ. ನಾನು ಈ ಪ್ರಾಯ ನಾನು ದಾಯಿ. ಓ ಐನ್ ಲಾವ್ ಸುಣ್ಣ. ಪೆಜ್ಜುನ ಸುಣ್ಣ ಪೆಜ್ಜುನ ಬೇಲೆ. ಒಂದು ದಾಯ್ತೆಕ್ ಕುಸಾನೆ. Kushal ನಿನ್ನ ಇಲ್ಲಲ್ಲ ಇಂಚನೆ ಅಲ್ಪನೆ ಎಂಕ ಪ್ರಾಯ ತಾನು ಗೊತ್ತುಂಡ ನಿನ್ನ ಅಮ್ಮೇರ್ನಲ್ಲ ತಜ್ಜರ್ನ ಪ್ರಾಯ ಅಂಡು ಎನ್ನಡ ಕುಶಾಲ್ ಮಲ್ಪಾರು ಬೋಲೆ ಬೆಲ್ಲೆ ಬೇಲೆ ಅಜ್ಜೆ ಗುಡ್ಡೆ ಬೋಲೆ ಗುಡ್ಡೆ ಬೋಯರ್ ಬುಡ್ಪು ಮೂರು ಜನ ಗೆಲ್ಲನು ಬುಡ್ಪು ಜೇರಿ ಇತ್ತೆ ಅಲ್ಲೇ ತೋಟು ದೇವಸ್ಥಾನ ಉಂಟು. ಓಲು ನಮ್ಮ ಹಾಯನೌದು ಗುಡ್ಡೆಗೆ ಪೋಯರೆ ಬುಡ್ಪು ಜೇರಿ ಬೀಜಾಪುನ ಪೊರ್ತತ್ತ ಬೇಲಿ ಬಾರ್ದರೆ. ಕಂಡು ಬೇರು ಬಂಡದು ನೋತದ ಬಾರಿ ಕ್ವಾಡ್ ಬೇರು ಈರ್ನ ಬೂರ್ನ ಬೀಜ ಬೀಜ ಉಡುಪು ಜೇರು ಹಾ? ದಾಲ ಬಂತು ಜೇರು ಅವು ಆಯ ಬಂತು ಹಾಯ್ ಈರ ತೋಟದ ಇವತ್ತು ಅಜ್ಜೇರೆ ಇರ್ ದೊಂಬುಗು ದಿಂಜ ತಿರ್ಕು ಬಾರ ಬೈ ರಂಗು ಬೋತು ರಂಗ ಬಾತ ನಾವು ದೇಬೇರ್ ಕೊಡ್ತಾನ ದೇಬೇರ್ನ ಶಿಷ್ಟಿ ಅಂತೇನೆ ಪೋಪುಣ ರಂಗ ಸಿಸ್ಟಿಡ್ ಇಂಚಾಪುಂಡ ಹಾ. ಒಂದು ಸಿಸ್ಟಿಡ್ ಅತ್ತುಂದು ಐದು ಹೆಚ್ಚಾತು. ಸೃಷ್ಟಿ ಸೃಷ್ಟಿ ಸಿಸ್ಟಿ ಏ, ಸೃಷ್ಟಿ ಮಾರೆ ಅಜ್ಜಿ ಅಜ್ಜರೆ ಸತ್ಯ ಬೇಲೆಜ್ಜಿ ಅಜ್ಜರೆ ಇಜ್ಜಿ ಎಂಗಳ ಬೆನ್ಪುಣಾಗ್ಲ ಎಂಗಳಿಗೆ ಮನಸ್ಸುಂಡು ಬೇಲೆಜ್ಜಿ ನರಕಾರೊಂದಿಲ್ಲ ಪಾಪ ಬಾಬಾಗ ಆಸೆ ಬೆನ್ನೋಡುಂದ ಆಸೆ ಅಂದ್ ಪಾಪ ಆನ್ ಬಾಬಾ ಎಂಜಿನ ಬೇಲೆ ಅನ್ಪುವಾರ್ ಎಂಜಿನ್ ಮಲ್ಪೊಲಿ ಎಂಜಿನ್ ಮಲ್ಪೊಲಿ ಎಂಜಿಂದ ಬೇಲೆ ಮಲ್ಕೊಳ್ಳಿ ಅಂದ್ ಕಲ್ಲು ತುಂಬು ಲೆಕ್ಕ ಮಣ್ಣೆ ತುಂಬುಡ ಮೇಲೆ ನಡ್ದಾವಲ್ ಕಲ್ಲು ಅಪರೂಪ ಮುರಾಣಿ ಗೊಂಜಿ ಪಾತಿ ಕಲ್ಲು ತುಂಬು ನೋಡಿ ಮುರಾಣಿ ಕಲ್ಲಿಗೆ ಕದೊಲ್ದ ದಂಡಿನ ಕರೆಕ್ಟ್ ಬರ್ನೆ ಗುದ್ದುದು ಕಲ್ಲಾತನಂದು ವಯ್ ಅವು ಕಲ್ಲತ್ಯ ಮಲ್ಲ ಕಲ್ಲು ಕೆಂಪು ಕಲ್ಲು ಕೆಂಪು ಕಲ್ಲು ಕೆಂಪು ಕಲ್ಲು ಕೆಂಪು ಕಲ್ಲತ್ತಿಗೆ ಅದು ಬೊಲ್ದು ಕಲ್ಲಿಗೆ ಬೊಲ್ದು ಕಲ್ಲು ಗೆತ್ತ ಅಂದ್ ಎಲ್ಲಿಯ ಕಲ್ಲು ಎಲ್ಲಿಯ ಕಲ್ಲಿಗೆ ಅವು ಒತ್ತು ಮಾರೆ ಅವು ಬೇತೆ ಕಲ್ಲು ಆ, ಮಾರೆ ಬೊಲ್ದು ಕಲ್ಲು ಬಂದ ಬೊಲ್ಲು ಕಲ್ಲು ಕತ್ತಿ ಕೊಟ್ರ ಆ ಹತ್ತು ನೂಲ ಆಗಿ ಕಲ್ಲುಂಡ ಮಗ ಕಲ್ಲಿಜ್ಜಿ ಕಲ್ಲಿಜ್ಜಿ ಒಲ್ಲೆಜ್ಜಿ ಅಂಚೆ ಬೇಲೆಜ್ಜಿ ಕೆಲರಿ ಕಲ್ಲೇ ಇಜ್ಜಿಗೆತ್ತ ಮರೆಯ ಬೇನ್ ಬೆನ್ನೋಡನ್ನು ಮನಸ್ಸುಂಡ ಬೆನ್ನೋಡನ್ನು ಮನಸ್ಸುಂಡ ಅಂದು ಮಾರೈತೆ ಆ ಕಾಲದ ಬೇಲೆ ದೆಪ್ಪಾದು ಕೊರಲಿ ನೀನು ವಾ ಧೈರ್ಯೋಡು ಬೇಲೆ ದೆಪ್ಪಾದು ಕೊರ್ಪು ನಾನೇ ಅಜ್ಜರೆ ಯಾನೆ. ದಾಯ್ತೈಸೆ ಆ ತಾಯಗ ದಿಂಜ ದಿನ್ನದೆಂದೆರ್ಪರ ಸಾಧ್ಯ ಇಜ್ಜಿ ಅಜ್ಜಿ ದಿಂಜ ಗಾಳಿ ಬರ್ಪುನಲ್ಪಲ ఆయన ఉంటావు లెక్క ಇಜ್ಜಿ ತಾಯಾಗಿ ಇರು ಪರ್ತಿದಂಗಡ್ಡು ಮಿನಿ ಬೇಲೆತ್ತಿನ ಸೇರಲಿ ಹರ್ತಿದಂಗಡ್ಡది ಪರ್ತಿ ದಿನ್ನಪ್ಪು ಜೊತೆ ಬೊಕ ಕಡೆ ಒಲ್ಲ ಪೋಯಂಡ ರಡ್ಡು ರಡ್ಡು ಮುದ್ದೆ ಪರ್ತಿನ ಮೂಂಕು ತಲ್ಲದು ಮುಗಿಂಡತಿ ಇಡಲ್ಲ ನಿನ್ನಡ ಒಂಜಿ ಪ್ರಶ್ನೆಗೇನು ಕೇಳಿ ಒಂಜಿ ಸೇರು ಕರ್ಬಲ ಆ. ಒಂಜಿ ಸೇರು ಪರ್ತಿ ಇಲ್ಲ ದಿನ್ನ ಓವಮ್ಮ ದಿನ್ನ ಕರ್ಬ ಎಂಕ್ ನಿಕ್ ಬೇಲೆದಾಯ ದಿಕ್ಕಿಜಿಂದ ಇನಿ ಗೊತ್ತಾಂದೆ ಅವು ರಡ್ಲ ಒಂಜಿ ಸೇರ ತಮ್ಮ ಮಾರ್ಲ ಅತ್ತು ಒಂಜಿ ಸೇರು ಕರ್ಬ ಬೇತೆ ಒಂಜಿ ಸೇರು ಪರ್ತಿ ಬೇತೆ ಆಯ್ ರಡ್ಲ ಒಂಜಿ ಸೇರು ಪನ್ಪಿ ಮಾರಿ ನಿಕ್ಲೆಗ್ ಸೈನೆಟ್ಟ ಬೇಲೆ ದಿಕ್ಕುಜಿ ಮಗ ಸೈನೆಟ್ ಪುಡ್ಚಿ ಸೈಪುಂಡಿಗೆ ಸೈನೆಟ್ಟ ಬೇಲೆ ದಿಕ್ಕುಜಿ ಸೈನೆಟ್ ಬೇಲೆ ತಿಕ್ಕಿಜಿನ ಸೈಪುಂಡತಿ ಛೀ ಎನ್ನ ಪಾತೆರನ್ ಪೂರ ಕೊಂಗೆ ಅಟ್ರೆ ಒಂದು ಬೆಂದ್ರ ಮನಸ್ಸುಂಡ ಬೇಂದ್ರ ಒಂದು ಓವು ಬೇಲೆ ಮಲ್ಪೋರ್ ನಿಕ್ ಬೇಲೆ ಓವುಲ ಅವು. ಅಂಗಿಡ್ ಮಣ್ಣ ಒಂದನು ಓವು ಬೇಲೆ ಎಲ್ಲ ಅವು ಅಂಗಿಡ್ ಮಣ್ಣ ಇರೆ ಓ ಅಂಗಿಡ್ ಮಣ್ಣ ಅವರವಲ್ಲಿ ಏತನೆ ಶಾಲೆಗೆ ಏತನೆ ಹೋತ ಸಾಲೆಗ ಆಜಿನೆಟ್ ಮೂಜಿ ವರ್ಷ ಆಜಿನೆಡೆ ಅಂಗಿಡ್ ಮಣ್ಣ ಅವರವಲ್ಲಿ ಮೂಜಿ ವರ್ಷ ಅದ ಮೂಜಿ ವರ್ಷ ಕೊಳ್ಳುದು ಕಡೆಕ್ ಗುರುಕುಲು ಒಂಜ ಈ ಬರೋಡು ಬರ್ಪಿ ವರ್ಷ ಇದ್ದಿನ ಏನ್ ಬರ್ಪೆ ಅಂಡೀರ್ ಬುಕ್ಕ ಆರೆಗ್ಲ ದಾಯಿ ಎಂಕು ಆ ಬೇಲೆ ಎಲ್ತಿಕ್ಕು ಆರೆಗ್ ಅವೇ ಬೇಲೆ ಅವಡ್ಚ ಅವೇ ಬೇಲೆ. ನೀರ್ ಬಲ್ಲೆ ಯಾನ್ ಬರ್ಪುಜಿನ್ ಬುಕ್ಕ ಇಲ್ಲಲೆ ಅಂಗಿಡ್ ಮಣ್ಣ ಅವರೇ ಅಲ್ಲಿ ಅಂಗಿಡ್ ಮಣ್ಣ ಇರೆ. ಅಂಗಿದೆತ್ತಿ ಇದು ಕಲ್ಲು ತುಂಬಾರ ಪೂಜ ಆಜಿನೆಡ್ ಮೂಜಿ ವರ್ಷ ಕುಲ್ಲುದ ಅನ್ವನ್ಪ ಕುಡ ನಿಕ್ಕ ಅಂಗಿದೆತ್ತಿ ಅಂಗಿಡ್ ಮಣ್ಣಪ್ಪನ ಬೇಲೆ ಅವರ ಏನನ್ ದಾನೆ ಏನನ್ ತೋಡಗ ಎಂಚಿನ ನಿಕ್ಕ ಎಂಜಿನ ಬೇಡ ಆ? ಬೇಡ ಅಜ್ಜರೆ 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 ನಮ್ಮ ಪರಪಡ ಪೆಟ್ಟು ಬದುಕ್ಯಾರ ಪಾಂಡೆ ಆಯನುಂಡ ತಂದ ಅಂದೆ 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 ಕಾರ್ ಪೊಲಿಂದ ಬೇತ ಜನಜ್ಜಿ ಎಂಕ್ಲೆ ಗುರ್ತಲಜ್ಜಿ ಒಲ್ಪದಾರಂದು ಅಜ್ಜರೆ ಅಜ್ಜರೆ ದಮ್ಮ ಆಯನ್ ತೂನಗ ಎಂಕ್ ಬೆಚ್ಚಾಪ್ನ ಕಳಿತಿರಣ್ಣೆ ಗ್ರಾಚಾರ ಈ ಬೇಲೆ ತಿಕ್ಕುದು ಬಾಸೆಜ್ಜದು ಅಜ್ಜರೆ ಅಜ್ಜರೆ ದಮ್ಮ ಅಜ್ಜರೆ ಅನಿಂದ ಕಾರು ಬತ್ತ ಬೇ ಅಪ್ಪಯ್ಯ ಬಾಬಾ ಎನ್ನ ಅಂಚಿತು? ಆಂಡ್ ಆಂಡ್ ಬಾಪ ಎನ್ನ ಅಂಚಿತು? ಐನ್ ತೂನಗ ಬೇಜಾರ್ ಲಾಪುನು ಛೆ. ಎಂಚಿನ ಬೇಲೆ ಲಾವು ಮಣಿಪು ತೂಲಾವು ಬೇಲೆ ಮುಲ್ಪದತ್ತು ಬಾಲೆ ಮುಲ್ಪದ ಬಾಲೆ ಕಡಬದ ಯಪ್ಪು ಯಲ್ಲ ಒಲ್ಲ ಚೀನರ್ದು ಗಣಪೆ ನಂದಿನ್ನಿ ಮಲ್ಲಜ್ಜಿ ಆಯನ್ ತೂನ ತುಲ ಆ ನಯ ವಿನಯ ಪುರ ಬೋಡು ಮೋನೆತ್ತಲಿ ಮೋನೆತ್ತಲಿ ಮೋಂಡೆ ಮಾರೆ ಮೋನೆ ತೊಜಿಪ್ಪ ಮೋನೆ ಸಂಚಾರದ ಕೂಡ ಮಂಗೆ ನಂಬೆ ಅತ್ತು ಮೋನೆ ತೂವಡಾರು ಮೋನೆ ತುವರ್ನೆ ಬುಡು ಪೂಜೆ ಮಾರೆ ಮಾರೆ ಪೀಂಟವ ಅವ ಹಾವು ಎಂಜಿನ ಬೇಲೆ ಅವ್ರು ಬಾಬಾ ಕಮ್ಮಿ ಆಪುಂಡು. ಒಂತೆ ಬಂಗ ಅಂಟಲ್ಲ ಮಲ್ಲೆಜ್ ಇಂದೆ ತೋಟದ ಕಣಿ ಬೀರ ಎತ್ತನಲ್ಲ ಅವು ಕಣಿ ಕೆತ್ತೆರೆ ಎತ್ತಲ್ಲ ಅವು ತೋಟಡು ಕಣಿ ಬೀರ ಎಪ್ಪುನೆ ನೀರು ಪೋಪುನ ಕನಿತ ಬರಿತ ಬಲ್ಲೆ ಬೇರೆ ಕಣಿ ಬೀರ ಎಪ್ಪುನೆ ಅಂದೆ ಪನ್ಪುಣ ಈ ಮಾತ ವಿಶ್ಲೇಷಣೆ ಮಾತ ಕೆರುವ ಆಗ ಇಜ್ಜೆ ಆಯ್ ಆಯ್ ಬರ್ಕತಾ ಬುಜಿ ಆಗ ವಾ ಬೇಲೆ ಕೊರಿಯರ್ಲ ಬರ್ಕತಾ ಬುಜಿ ಎದ್ದು ಬೊಕ್ಕ ತೋಟಡು ಪಜಿರ್ ದೆಪ್ಪುನ ಬೇಲೆಲ್ಲ ಅವು ಬೊಕ್ಕ ತೋಟೋಡು ಪಜಿರ್ದು ಈ ಅಂಚುಂತು ಬು ಅಲ್ಲ ಮುಟ್ಟ ಬರ್ಪುನ ಪೋಡಿಗೆ ಆಪುನ ಮಾರೆ ದಾದಾನ ಒಂಜಿ I ಬತ್ತೆನ್ನ ಬಾರಿ ದರತ್ತ ಮಾರೆ ಒಂಜಿ ಪ್ರಾಯದಾರಿ ನಜ್ಜಿರು ಅನ್ಪುನು ಮರ್ಲು ಅತ್ತೆ ಸಸಿ ಆವ್ ಆವ್ ಇಂದು ನಿಕ್ ಸಂಬಳ ಏತ್ ಬೋಡಮ್ಮ ಎಂಕ್ ದಾಲ ದಿಂಜ ಎಂಕ್ ದೇವ ಸಂಬಳ ಸಂಬಳ ಜನ ಕೊರ್ಪುಂಡೆ ಮಣಿಪುಜಿ ಪಾತಿರ್ಕ ಸಂಬಳ ಎಂಕ್ಲೆಗ್ ದಿನಟ್ 2000 2000 ಯಾವ ರೇವಂದೆ ಅಂದೆ ಕಯಾವ್ ಕಾಂಡೆ 2000 ಯಾವಂದ ಕಾಂಡೆ ಒಂಜಿ ಪರಿಯರ್ ರಡ್ಡರೆ ಮತ್ತೆ ಬಿಡ್ಚಿ 2000 ಯಾವ ಯಾವತ ಯಾವ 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 ಒಂಜಿ ಬಲ್ಪುಗು ಕಾಂಡೆ ಏತ್ ಹೊರ್ತುಗು ಸುರು ಮಲ್ಪೋರ್ ಬೇಲೆ 11:45 ಬೈಯಾಗು ಬೈ ಅವರಂತೆ ಒರ್ಬೆ ಕಾಲುಗು ಬಲೆ వంటి ನಕ ನಕ ಒರ್ಪು 11:45 ಇರ್ದು ಏಪ ಮೂಜೆರೆಕ್ ಮುಗಿತ್ತದು ನಾನು ಮುಗಿತ್ತದು ಏತು ಸಂಬಳ ಏತು ರಡ್ಡರೆ 2000 ಅರ್ಲ ಬೇ ಎಂಜಿನ ಮಂಗೆ ಲೆಕ್ಕ ತೋಜುವೆನಾ ಇತ್ತಾಂಡ ಇತ್ತಾಂಡ ಉಯ್ ಅಂದೆ ಮಣಿಪು ಚನ್ನ ದಾಯ ಬೆನಿಯರ ಸನ್ನಿ ಕುಡ ಸಂಬಳ ಅಜ್ಜರೆ. ಸಂಬಳ ನಿಕಂಟು ಬೇತ ದಾಳ ಬೋಡ್ಸ ನಿಕ್ಕಿ ಬೋಡು ಪರಿಹಾರ ದಾಳ ಬೋಡ ಬೋಡ್ ಬೋಡು ಎಂಜಿನ ಬೋಡು ದಾಯ್ತ ಉಮಿಯಾ ಓಲಾವ್ ಕಮ್ಮಿದಲಾವ್ ಮಿಂತೆ ನಮ್ ಕಡೆ ಇಜ್ಜತ ಓಲಾವ್ ನಿಕಲ್ ಬೇಲೆ ಬಾಣ ಸಾದಿಗೆ ಬೋಲೆ ಅಜ್ಜರೆ ಚಾಲ್ತ್ರಾಡಿ ಬಕ ಅಂಚ ತೋಲ ಒಂದು ಅತಿ ದೂರ್ತ ಲಕ್ಷಣ ತೆರಿನಕ್ಲು ಬಂತೀರಿ ಅಜ್ಜರೆ ಎಂಕ್ಲಿನ್ ಬುಡ್ದು ಬೋಯರ್ನ ಈರೆ ಗೆಡ್ಡೆ ಒಂದು ಅಜ್ಜರೆ ಏರಿಗೆ ಬನ್ನಿ ಒಯ್ಕ್ ಒಂಜಿ ಸಂಬಳ ಅತಿ ವಿನಯಂ ದೂರ್ತ ಲಕ್ಷಣ ತೆರಿನಕ್ಲು ಬಂತೆ ಆ ಒಂಜಿ ಶಬ್ದ ದಾಯ ಪಂಡ ಮುಳ್ಳು ಅತ್ತ ಇವ್ರೆಂಕ್ಲಿನ್ ಬುಡ್ದು ಬೋಂಡ ಎಂಕ್ಲಿಗೆ ಒರಿಯನ್ ಆಪತ್ತು ಬುಡ್ದು ಬೋಯರೆ ಬಡ್ಲಿಂದ ಐತ ಅರ್ಥ ಅಂದ್ರೆ ಐಕ್ಲ ನೆಕ್ಲ ಎಂಚಿನ ಸಂಬಂಧ ಅತ್ತ ಮಾಡ ಐತ ಅರ್ಥವೇ ಒರಿಯನ್ ಆಪತ್ತು ಕಷ್ಟದ ಕಾಲೋಡು ಒರಿಯನ್ ಕೈ ಬುಡ್ನ ಎಡ್ಡೆ ಅವು ಆಗ ಸಾವ ಗೊತ್ತುಜಿ ಅವು ತುಲೆ ಮುರಾಡಿ ಭಾಷಣ ವಿದ್ವಾಂಸರು ಬಂದಿರು ಆಪತ್ತೇನ ಸಹಾಯೇನ ಬರ್ಕತ್ತನ ಬಲದೇವಾನಂದ ಸಾಗರ ವಾರ್ತಾಃ ಸ್ವಾಯಂತಾಂ ಸಂಸ್ಕೃತಿ ವಾರ್ತಾಃ ಅಜ್ಜರೆ ಯಾನ್ ಬೊಕ ಯಾನ್ ಯಾನ್ ಸತ್ಯವಾದ್ಲೆ ಇಂಕ ಕೆಲವು ಇತ್ತ ಮರತ್ತು ಒಂದೊಂದು ಮಾಡ ದ್ವಾಯದ ಗೊತ್ತಿಜ್ಜಿ ದುಂಬು ಏತಿ ಪುರಾಣ ಇತಿಹಾಸ ಪೂರ ನಾಲೈದ ಕೊಡಿಟಿತ್ತನ ಇತ್ತ ಶಬ್ದನೆ ದಿಕ್ಕುಜಿ ಮೀನ್ ಮಾಸ ಮೀನ್ ಮಾಸ ಹತ್ತು ಪುರಾಣ ಇತಿಹಾಸ ಪುರ ಆಯ್ತು, ಮೀನ್ ಮಾಸ ಪಂಡ ನೆಕ್ಕಲ್ ಅಂಚಿತ್ ನಾವು ಉಂಚಿ ನಾವು ತಿಕ್ಕಂಡ ಬೊಕ್ಕ ಆವ ಒಂಜಿ ಸಾಹಿತ್ಯ ಪನ್ಪುಣ ಮಲ್ಲ ವಿಷಯ ತಮ್ಮ ಐಕ್ ಒಂಜಿ ಚೂರು ಈ ಕತೆಕ್ಕಲ ಐಕ್ಲ ಆ ಸಾಹಿತ್ಯಗಳ ಚೂರು ಅಂಗ ಸಂಬಂಧ ಬೋಡು ಅರ್ಥ ಅರ್ಥ ಸಂಬಂಧ ಇಜ್ಜಂದೆ ದಾಯ ತುಂಬುದು ಪಾಡ್ದು ಸೈಪಾರ್ ಮಾರ ಅಂದ ಓ ಮೂಜಿ ಕಾಸ್ತಕಲೆ ಈ ಬಾರಿ ಎಡ್ಡೆಂತ್ರ ಆಯ್ತು ಈ ಮೂಲುಂತು ಒರ್ಲಬಾರ್ದ ಈ ಆಯನ ಅಮ್ಮಿ ಹತ್ತತ್ತು ಎಂಬತ್ತೆ ಪಾತೆರಗು ಬಂದಿನಿ ಪಾತ್ರೆ ಬೇಲೆ ನಿಕಲೆಗೆ ಸಂಬಳ ಪುರ ರಡ್ಡರೆ ಮೂಜರೆ ಅಂದ ಪನಿಯಾರ ಕಮ್ಮಿ ಆಗ್ಬೋಗ 1999 ಈ ಒಂಜಿ ರೂಪಾಯಿ ಏರೆ ಬುಡ್ನಿ ಒಂಜಿ ರೂಪಾಯಿ ಏರೆ ಬುಡ್ನಿ G S T ಆಪುಂಡತೆ ಜಾಸ್ತಿ ಆಪುಂಡತೆ ಒಂಜಿ ಇರೆಗೆ 2000 ಆಪುಂಡತೆ ಐಕೆ ತುಂಡು ಅಲ್ತೀನಿ ಅಯ್ಯೋ ಎಂಚಿನ ಪನ್ನೆ ಜಾಸ್ತಿ ಆಪುಣತ್ತೆ ಐಕೆ ಕಮ್ಮಿ ಆಗ್ತದೆ ಜಾಸ್ತಿಂದೆ ಬಣ್ಣ ಸತ್ಯ ಆಯನ ನಿನ್ನ ಸಿಗಲ್ತ ಕಷ್ಟ ಅಂತಾನೆ ಬನ್ನಿ ಹಿಂಗೆ ದಾದನ ಬೇತೆ ಇಜ್ಜಿ ಅಂತಾನೆ ಬಣ್ಣ ಅಂತಾನೆ ಅಜ್ಜರೆ ಈರು ಈರು ಪಲ್ಲೆ ಸಂಬಳ ಈರು ಪಲ್ಲೆ ಬೇಲೆ ಈರು ಪಲ್ಲೆ ಈರ್ನ ಈರ್ನ 1,500 ಸಂಬಳ 1,500 ಒಂಜೆರೆ ಸಾವಿರ ಒಂಜಿ ರುಯಿ ಹೆಚ್ಚ ಕೊರೆ ಬೊಡ್ಚಿ ನಿಗಲಿಗೆ ಬೇಲೆ ಬೇಲೆ ಮಧ್ಯಾಹ್ನ ಏತು ಹೊರ್ತು ಓ ಮಡ್ಡುನ ಮುಟ್ಟವು ಕಾಂಡೆ ಕಾಂಡೆ ನೇಸರ್ ದೇವರು ಉದಿಪ್ಪನೆ ತುಂಬು ಪೋಡು ಬೇಲೆ ದಡಿ ಮರಿಯಲಡು ಮರಿಯಲಡ್ಲ ನೇಸರ್ ದೇವರು ಉದಿಪ್ಪನೆ ತುಂಬು ಪೋಡು ಮುಗಾಳುತ್ತಿಲ್ಲ ಮುಗಲಿತ್ತನ ನಿನ್ನ ಕೊಪ್ಪಡ ಆಯ್ ಬರ್ತ್ಯಾ ఆయన కడపుడు ಆಯ್ ಬರ್ತ್ಯಾ ಎನಕ್ಕೆ ಆಯ್ ನನ್ನ ಪೂರ ಹಾಲ್ ಮಲ್ಪುನ ಆಯನಿ ఆయన ಕಡಪುಡು ಆಯ್ ಬರ್ಚೆನ್ನೇ ಪಾತೇರ್ ಆಯ್ ಇಪ್ಪಟ್ಟೆ ಇಪ್ಪಟ್ಟೆ ಆಯ್ ಎಲ್ಲರ ದೊಕ್ಕ ಬರ್ಚೆ ಇಪ್ಪಟ್ಟೆ ಬೇಲೆ ಎಂಕ್ಲು ಒಟ್ಟಿಗೆ ಎಂಕ್ಲು ವಿಧಾನ ಒಟ್ಟಿಗೆ ವಿದಾರ್ಥ ಎಂಜಿನ ಒಟ್ಟಿಗೆ ಕೆಲವು ಕಡೆ ಆಯ್ ಇಂಚಿನ ಅಂದಿಜ್ಜಿ ಮಾರೆ ಒಟ್ಟ ರಾಸ್ ಪಾತೇರ್ ನೀನೇ ಅಮ್ಮೇಲೆ ದೇವಿ ಮಾತನಾಡಿ ದಾನೆ ಮಂತೇರು ಗೊತ್ತುಂಡೆ ದೇವಿ ಮಾತನಾಡಿ ಬ್ರಹ್ಮದೇವರು ದಾನೆ ಮಂತೇರು ನೀನಲ್ಲದೆ ನಿನ್ನ ರಮ್ಯರು ಯಾರು ಯಾರು ಮನುಷ್ಯಾನುರಾಗ ದೀಪರೆಯುವವರು ನೀನಲ್ಲದೆ ನಿನ್ನ ಅಮ್ಮೆ ಅಮ್ಮೇರು ಯಾರು ಯಾರು ಬ್ರಹ್ಮಗ ಆಪದಜ್ಜಿ ಅಂತ ಕೇಳಿದ್ದೇನೆ. ನೀನಲ್ಲದೆ ಅನ್ಯರಾರಿಹರು ಒಂದುಂಡು ಅಮ್ಮೆರ್ಯಾರಿಹರು ಒಂದಿಜ್ಜಿ ಅಂದ ಐನಿತ್ತ ದಾಯ ಇಂದು ಅಮ್ಮೇರು ಅಂಚ ಅಂದ ಐನಿತ್ತ ದಾಯ ಫಂಡಿನ ಅವು ಬ್ರಹ್ಮಗತ. ಅಯ್ಯೋ ದೇವಾ. ಒಲ್ಪದ ದೇವಿ ಮಾತ್ಮೆ ಮಾರ. ಈಶ್ವರನ ಪದ ಒಲ್ಪದ ಒಂಜಿ ಕೊಂಜಿ ಸಂಬಂಧ. ನೀರು ಪಣ್ಣ ಸರಿ ಆನಿ ಈಶ್ವರ ಮಲ್ಪಲಾಗ ಅಂದಾಜಾತ ಜೈಕ್ ಬ್ರಹ್ಮ ತೊಂಡೆ. ಅಂದ ಐನಿತ್ತದೆ ಈ ಪನ್ ಮೇಳದಾಕುನಿ ಸರ್ ನಂಕದೆ ನಮ್ಮ ಮಂದಿ ಪಾತ್ರ ಅದು ಮಾರ ನೆಕ್ಕೊಂಜಿ ಸಂಬಂಧ ಇತ್ತು ನಾನು ಪಾತ್ರ ಮಾರ. ಬೇತೆ ಗತಿ ಇದ್ದೀನಿ ಅಂಚ. ಅಜ್ಜರೆ ಈ ದಾಚಲ ಅಜ್ಜೆ ನೀರು ಪಣ್ಣ ಬೇಲೆ. ಈರ್ ಪಣ್ಣ ಬೇಲೆ ಈರ್ ಕೊರ್ನ ಸಂಬಳ. ಎಂಕ್ ಬೇಲೆ ಕೊರಿಯರ ಆಪುಜಿ. ಮುಖ ದಯ ಬಂಡ ಯಾನೇ ಬೇಲೆ ಇಜ್ಜಿ. ಅಂಚ ಎಂಚಿನ ಸಾವುನ ಇತ್ ಪೊರ್ತು ಎಂಕಲ್ನ ಪಾತೇರ್ನೆ ಓ ಪರಬ ಎಂಕ್ ಬೇಲೆ ಎತ್ತಿತ್ತನು ಗೊತ್ತುನ ಎನ್ನ ಪೊರ್ತು ನಾರ್ಮಲ್ ತಾರ್ ನಿಕ್ಲು ಎಂಕ್ ಬೇಲೆ ಎತ್ತಿತ್ತನು ಎಂಕ್ ಬೇಲೆ ಎತ್ತಿತ್ತು. ಓಲು. ಪೊಕ್ಕಡೆ. ಬೊಕ ಎಂಕಲ್ನ ಪೊರ್ತು ನಾರ್ಮಲ್ ತತೆ ಉಂತೊಂದು ಬೇಲೆ ಎದ್ದಿ ದಾಲದ್ದಿ. ಏಯ್, ಸಸೆ ಸಸೆ. ಗೊತ್ತಾನತ ಏನ ಪಂಡೆ ಅಂದ್ ಇಂಬಿಯೆ ಗಿರಿ. ಎಲ್ಲೆಡ್ದೊಕ್ಕ ಈ ಬೇಲೆ ಬಲ ಆಯ್ ಬರ್ಪುನ. ಅಜ್ಜರೆ ಆಯ್ ಮೋದಿಗ ಅತ್ತೆ. ಅಚ್ಚರೆ ಮೋನೆ ಮೋನೆ ಒಲ್ಲುಂಡು ಆ ಮೋನೆ ಮೋನೆ. ಮೋನೆ ಮೋನೆ ಮೂಲ ವಿರೋಧ ಬೇಕು ಮೋನೆನ ಮಾತಾರೆಗ್ಲ. ಇದು ಮೋನೆತ್ತ. ಅವಳ ಮೂಲ್ ತೊಜಿಪ್ಪಬೆ ಮಾರೆ ಮೋನೆ ಉಂಡು ಉಂಡು ಮೂಳು ಮೋನೆ. ಅಜ್ಜರೆ ಅಜ್ಜರೆ ಅಜ್ಜರೆ. ತಾನೆ? ಮಲ್ಪೊಡ್ಚಿ ಅಜ್ಜರೆ. ಆಯ್. ಇಂದೆ ಪುಲ್ಲಿ ಎಂಕ ತಪ್ಪೇರನೆ ಇಪ್ಪುನ ಈರು ಸರಿ ಮಲ್ಪರೆ ಇಪ್ಪುನಾರು ಅಜ್ಜರೆ. ಈರ ಕೊಂಚ ಉಂಡು ನೆಟ್ ಒಂಜಿ ಉಂಡು ಗೊತ್ತಾಂಡತೆ. ಈರ ಐನೊಂಜಿ ಬುಡ್ದು ವ್ಯವಹಾರ ಮಲ್ಪೆರೆ ಬಲ್ಲಿ ಗೊತ್ತಾಡತ್ತೆ ಅಜ್ಜರೆ. ಎಂಕ್ಲ ಎಂಜಿನ ಮಲ್ತನ ಸರಿ ಮಲ್ಪೆರೆಂದೆ ಈರುಪ್ಪುನು ಅದೇ. ಆಯ್ ಸಬಾಸ್ ಆಯ್ ಸೊಲ್ಹ ಬುಡ್ ಮುಗಿತ್ತು. ಆಯ್ ಮಾತಾದಿಗ್ಲ ತಿಕ್ಕದು ಬುರಿ ಕಂಚನೆ ಅನ್ಪುಣೆ. ನಾನು ಈ ತಪ್ಪು ಮಲ್ತಂದೆ ಪೆನ್ ತಿದ್ದೊಂದೆ ಪಡೆ. ಅಂಚತ್ತೆ ಈರೊಂಜಿ ಪ್ರಾಯದ ರೀತಿಯಲ್ಲ ತಜ್ಜರೆ ಆಯ್ಗ್ ಚೂರು ಮರ್ಲು ಬಿಡ್ಲಿ. ಸಂಬಳ ಹೆಚ್ಚಾಗ ತಿಕ್ಕಂದು ಬೊಡ್ಚಿ. 1000 ಸಂಬಳ. ಅವ 500 ಕೂಡ ಕಮ್ಮಿ ಆಯ್ತು. ಇಂಕ್ ಸನ್ನಿ ಮಿಡ್ತಾರೆ ಈ ಸೈತಿ. ಈ ಏತ್ ಪಾತಾರೆ ಆತಾತ ಸಂಬಳ ಕಮ್ಮಿ ಆಪುಂಡು. ಮಣಿತು. ಆಗ ಏರೆಗ್ ಒಂದ್ಸಾರಿ ಏರೆಗ್. 1000 ನಿಕ್ಕು ಆಗ ಒಂಜರೆ ಅಂಚಲ್ಲ ನಿನ್ನೊಂಜಿ ಪಾತೆರ ಕಮ್ಮಿ ಮಲ್ಪೊಡು ನಾನು ನಿಗಂಟು ಮಲ್ದ ಈ ಸತಿ 1000 ನಿಕ್ಕು 1500 ನಿಕ್ಕು ರಡ್ಡು ಜನಕ್ಕೂ ಸಂಬಳ ಕಾಂಡೇರ್ದ ಕತ್ತಲೆ ಮುಟ್ಟ ಮರ್ಯಾದೆ ಇಡ್ಬೆ ನೋಡು ಬೆನ್ಪುಣಂದು ನಿಕ್ಲೆಗೆ ಬೇಲೆ ಕೊರ್ಪುನಿ ಆನತ್ತು. ಬೊಕ ಎಣ್ಣಾರಿ ಬಾರಿ ಬೇಲೆ. ಎಣ್ಣಾರು. ಅವು ಎಣ್ಣಾರು. ಎನ್ನ ಒರಿ ಬಾರಿ ಆತ್ಮೀಯ ಉಲ್ಲೆ. ಹಾ ಮಾತಮೀಯನ. ಆ? ಆತ್ಮೀಯಗೆ. ಆತ್ಮೀಯ ಬಂದ ಆಪತೆ. ಹಾ ಮಿಶ್ರೆ ಆಪ್ ಒಟ್ಟು ಇಂಜಿನ ಉಂಟು. ತುಂಬ ಬಾರ ಬಿಡು ಪೂಜಾರಿ. ಮುಗಿಯುಂಡು ಮುಗಿಯುಂಡು ಮುಗಿಯುಂಡು. ಮಿಶ್ರೆ. ఆయన ಪುದರಿಂಚಿನ ಪಂಡ. ಎನ್ನ ಸಸಿದರಿ. ನಿನ್ನ ಅತ್ಯ. ಎನ್ನ ಗಿರಿಧರಿ. ಎನ್ನ ಮಿತ್ರನ ಅವು ಪುದರಿಂಚ ಅಂಬೇರಾಯನ ಸಿದ್ದೆ. ಸಿದ್ಧಿ ಸಿಂಗನೂರದ ಸಿದ್ಧಿ. ಸಿಂಗಲ್ ಓನರ್ ಸಿದ್ಧಿ. ಪಾತ್ರೆ ಶುರು ಮಾಡ್ತಾರೆ ಆಯಲ್ಲ ಒಬ್ಬಿಯ. ಒರಿಯೆ. ಸಿಂಗನೂರು ಸಿದ್ಧಿ. ಬರೀ ದಿನ ಊರು ಸಿಂಗಲ್ ಓನರ್ ಸಿದ್ಧಿ ಒರಿಯೆ. ಏನನಿತ್ತ ಬಾಯಿಡ್ ಬುಡ್ಚನ್ನ ಬರ್ಪ ಬೇರ್ಲಾರೆ ನಮ್ಮಕುಲು ಸಿಂಗನೂರ್ದ ಸಿದ್ದಯ್ಯ. ಸಿಂಗನೂರು ಸಿದ್ಧ. ಹಾ ಆಯನ ಆಯಡ ಪೋದು ಪನ್ಲೆ ಏರ್ ಕಡ ಪೊಡ್ದುನ ಕೇಂಡ ಗುರುಪುರದ ಗುರುವಪ್ಪನ್ನೆ ಕಡ ಪೊಡ್ ನವಲ್ನೆ. ಗುರುವಪ್ಪಣ್ಣಿ ಗುರುಪುರ. ಆ, ಗುರುಪುರ ಗುರುಪುರ ಸಂಕದ ಈಮೆ ಇತ್ತಾರಂದು ಅವ ಪಂಡರ್ ನಾನು ಬೇಲೆ ಕೊರ್ಪೆ. ಬಿಟ್ಟು ಕೊರುವೆ ಮಾತ್ರ. ಪಾಂಡಿ ಕೂಡ್ಲೆ ನಿಕ್ಲೆಂದಾಲ ಆಯ್ ಕೈಟ್ ಮಿನಿ ಕೊರೆ ಹಾಯ್ ಹೋಯ್ತು ಆಯ್ತು ಕೊರುವೆ. ಹಾ ಆತ ಹಾಗೆ ಏನಡ ಒಂಜಿ ಬಾರಿ ಗೌರವ ಉಂಡು ಮೊಕ ಎನ್ನ ಕೈ ಬಾಯಿ ಎಡ್ಡೆ ಬೋಡು ಬೇಲೆ ಮಲ್ಪುಣಾಕಲು. ಅಯ್ಯೋ. ಒಟ್ಟಾಸು ನನ್ನ ಪೋದ ಅವಳು ಎನ್ನಡ ಬಾತಾರ್ಲ ಕಾಡ ಬಾತ. ಮತ್ತೆ ಬಾತೇರ್ ಅಜ್ಜರಿಂದ ಬೆಂದು ಬೆಂದು ದತ್ತ ಯಾನಿಂಚಾತನಿ ಬೇಲೆ ಡೊಂಜಿ ನಮ್ಮ ಬಾರಿ ನಿಷ್ಠೆ. రెండు ಈ ಒಂಜಿ ಆ ಜೀವನ ಪತ್ತೊಂದು ಮಾತೆರೆಲ್ಲ ಇಂಚೆನೆ ಮಂಗೆ ಅಲ್ಪಣಂತ ಮಾರ. ಬೆಂದು ಬೆಂಡಾದ ಅಂಚ ಬೆಂದು ಬೆಂದಿದೆ. ಬೆಂದದು ಬೆಂದದು. ಬೆಂಡಿದ್ ಬೆಂಡಿದೆ ಅಂಚ. ಬೆಂಡಾದು ಬೆಂಡಾದು ಅತ್ತು ಮಾರ್ಲ ಬಲೆ. ಅದೇ ಓಲು ಪುಲ್ಲಿಗೆ. Gurpura Gurpura ಈ ಜನತೆ ಏರು ಅದು ಸಿಂಗಲ್ ಓಲ್ಪುನಾರು ಸಿಂಗಲ್ ಅವು ಓಳು ಅಜೆ ಯಾನ್ ಯಾನ್ ಯಾಸ್ ಅದು ಒಯ್ತ ಬಾರ ಸಿಂಗನೂರುದ ಓಳು ಅವು ಓಳು ಜಾ ಓಲ್ಪವು ಸಿಂಗನೂರು ಒಲ್ಪ ಅಂದ್ ಗೊತ್ತಿದ್ದ ಬುಕ್ಕ ನಿಕುಲ್ ದಾಯ ಮಾರ ಒಯ್ಟು ಪೋಯರೆ ಮುಲ್ಪಡ್ದು ಸೀದಾ ಎಂಗ್ಲಿಗೆ ಅಡೆ ಫೋಡತ್ತ ಲೊಕೇಶನ್ ಕಡಪುಡುವರ ಲೊಕೇಶನ್ ಕಡಪುಡುವರ ಅಡೆ ಮುಟ್ಟ ಎಂಗ್ಲಿ ಲಿತವಾರ ಲೆತಪೋರ ಲೋಕೇಶಡ ಪಂತೆ ಆಯ್ ಲೆತೊಂದು ಪೋಪಿ ಮುಲ್ಪಡ್ದು ಕುಂದಾಪುರ ಕುಂದಾಪುರದ್ದು ಸಿಗಂದೂರು ಉಬ್ಬು ಸಿಗಂದೂರದ್ದು ಸಿಂಗನೂರು ಅಂದಿತ್ತೆ ಓಡಾಡಲಿ ತಗೊಂಡಿತ್ತು ಓಡ್ ಇಜ್ಜಿ ಅವು ಲೆತೋಪುಜಿ ಸರಿ ಬರೋ ಲೋಕೇಶ್ ಓಡಾಡಲಿ ತೋಪಿಗೆ ಅಪ್ಪ ಅಜೆ ಬರ್ಪೆ ಹಾ ಬೇಲಿ ಬರ್ಪೆ ದಿಂಜ ಬಗ್ಗೋಡ್ಚಿಯ ಎಡ್ಡೆ ಬುಜಿ ತೂ ಎಂಚ ಕಾಡದ ಲಕ್ಷಣ ಎಂಚಿನನೇ ಅವರು ಬಂಜಿರ ಬಡ ಪತ್ತಗತ್ತ ಆತಿ. ಓಲ ಅಲ್ಲ ಎಡ್ಡೆ ನನ್ನ ಆತಿ ಓಳ್ಳ ಬೆಂದು ಸೈಯಡ ನಮಕ್ ನನ್ನ ಸೈಪಿ ಕಾಲಗು ದಾನೆ ಅವರು ಸ್ವಾಮಿ ಆತಿ. ಗೊತ್ತಾಯ್ಜ ಅವೆ. ಒಂಜಿ ದೇವೇರಿ ನಾಲ್ ರಡ್ಡು ಜನಟ ಎಡ್ಡೆ ಪಾತೆರ ಅಂದ್ ಕೇನ್ ಪಾದ ಸೈತೇರ್ ಅಂಡ ಹಾ. ಸಂತೋಷ ಜೀವ ಬಿಡ್ರಿ ಮಾಜಂದಿ ಕಪ್ಪು ತೋಜಂದಿ ಬುಳ್ಳಿ ಸಾಜನ ಪಿರಯ ಕೈದಾಂಡು ಮಾಜಂದಿ ದೇವರ ಲೀಲದಾದನ ಸೋಜಿಗಗೆ ನಾ ಪುಣದಾಂಡು ಗೊತ್ತು ಪಿನ್ನ ನಲ್ಲ ಮರ್ತುಯಿ ಪಿತ್ತ ಗಾಂಡಲ ಗೇನ ಪುಟ್ಟವು ಗೊತ್ತು ಪಟ್ಟಿನ ಮಲ್ಲ ಮರ್ತು ಬೆತ್ತಗಾಡಲ ಗೇನ ಪುಟ್ಟವು ಗದ್ದುಗೆನು ಏರಿಯುಚಿ ಮಾಣಿ ಗದ್ದುಗೆನು ಏರಿಯುಚಿ ಮಾಣಿ ಸಿದ್ದೆ ಪಲ್ದು ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪುಳಿ ಎನ್ನ ಪುದರಿಕೆ ಎಂದರೆ ಎಂಚ ಸಿಗಂದೂರು ಸಿದ್ದಪ್ಪೆ ಹಾ ಸಿಂಗನೂರು ಸಿದ್ದಪ್ಪೆ ಎಂದಲ ಪನ್ಪೇರು ಆಹಾ ಈ ಪೊರ್ತುಡು ಇಡೀ ಲೋಕದ ಜನಕಲ್ ಎನ್ನ ಊರುದಂಚಿ ತರೆ ತಿರ್ಗದು ತೂಪಿನಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೆ ದಾನ್ನ ತರುವ ನಾತನ ಪೋಗ ಅತ್ತಾರಸಿ ತುಯರೆ ಇಂಚಿರ್ದು ಆಮೇಕೆ ಉಂಟ ತುಳೆಗೆ ಹಾ. ಕಣ್ಣು ಎತ್ತುಂಡ ಈತು ಮಲ್ಲ ಹಾ. ಆ ಸಿಂಗನೂರುಡು ಒಂಜಿ ಮಾರಿ ಮಲ್ಲ ಒಂಜಿ ಸಂಖ ಕಟ್ಟಾದ ಪಾಡ್ದನೆ ನಮ್ಮ ಹಾ ಉದ್ಘಾಟನೆಗೆ ಬರಿಯರೆ ಜನಕಲ್ ಕಾತುಕೊಳ್ಳುದ ಅಕಲಕ್ನ ಉಲ್ಲ ಏಲಾಟಯ್ಯ ಒಂದುಂಡು ಅಂದಂದಂದ ಒಂಡ ಇಡೀ ದೇಶದ ಜನಕಲ್ ತಿರ್ಗ ತೂವಡು ಹಾ. ಇದೇ ಮುಟ್ಟ ಈ ಮೇರ್ದು ಆಮೇಕ್ ಸಂಪರ್ಕ ಅವಡ್ದಾನ ಓಲೇಲೆ ಸುತ್ತು ಸುತ್ತದು ಬರೋಡಿತ್ತು ಅಂದಂದಂದ ನಮ್ಮ ಒಂಜಿ ಈ ಬೇಲೆಡು ಹಾ. ಇಂದು ನಮ್ಮ ಮಲ್ತಿನತ್ತಿ ಕೇರು. ಎನ್ನ ಅಮ್ಮೇರು ಮಿತ್ತುದಾರ ಮಲ್ತದ ನೀ ಹಾ ಎನ್ನ ಅಮ್ಮೇರು ಮಲ್ತದ ನೀ ಮಿತ್ತಿಡೀರ ಅಮ್ಮೇರು ಮಿತ್ತುನತ್ತಿ ಎಣ್ಣವೇ ಅಮ್ಮೇರು ಮಲ್ತದ ನೀ ಆಹಾ. ಇತ್ತೆ ಎನ್ನ ಭಾವಗೊಂಜಿ ಚೂರು ಮಚ್ಚರ ಶುರುವಾತ್ ನೈಟ್ ಆಹಾ ಪಂಡ ಉದ್ಘಾಟನೆಗೆ ಆನಲೆತ್ತದು ಜಿ ಆತ. ಆಯ್ ಅಲ್ತಿರ್ದಾಡೆ ತುಕ ಈ ಆತ ಮಲ್ಲ ಕಟ್ಟೆತ್ತ ಯಾನ ಮೂಳು ಎಲ್ಲಿ ತೋಡುಗಲ್ಲ ಸಂಕ ಕಟ್ಟುವೆ ಅಂದ ಮನ್ಪಿನ ಒಂಜಿ ಎಲ್ಲಿ ನಂಜಿಡುಲ್ಲಿ ಅಂದಪ್ಪ. ಅವು ಒಳ್ಳೆ ಜೇ ಉಪ್ಪುನೆ ಅಂಚಿನ ಅಂಚನೆ ಪುರ ಆಪುಂಡು ಪೋಪುಂಡು. ಅಂಚಿನ ಪುರ ಲೋಕ ಬಂಡಿ ಬೊಕ ಅವು ಆಪುಂಡುಂದು ಪೋಪುಂಡುಂದು ಪುರ ಇತ್ತನನೆತ್ತೆ ಲೋಕಾಪಿನಿ ಅಂದ ಅಂದ. ಗಂಜನೆ ಏ ಪಳದೆಲಕನೆ ಪುಲ್ಯ ಕಾಂಡೆ ಲಕ್ಕದು ಹಾ. ನಿತ್ಯ ವಿಧಿ ವಿಧಾನ ಕರ್ಮ ಕ್ರಿಯಾದಿಲೇನು ಮಾತ ಪೂರೈಸದು ಕರ್ಮದ ಏರಿಯೆ ಕರ್ಮದ ಮತ್ತ ದನಿಕ್ಲೆ ಲಕ್ಕಿಯರ వండేనే ఒక ಲಕ್ಕಿ ಲೈನೆ ಮಲ್ತಿನ ತೆಗ್ಲ ಯಾವ ಸುರುಟ್ಲ ಸುರುಟಿ ಯಾನು ಬಂಡ್ಲೇಕ ಆವಡು ಅಂದ್ರೆ ನಿಖಲ್ ಬಂಡ್ಲೇಕನ್ನ ಎನ್ನ ಇಲ್ಲ ಬರ್ತದೆ ನಿಖಲ್ ಬಂಡ್ಲೇಕ ಎನ್ನ ವ್ಯವಹಾರಣ ದನಿಕ್ಲೆ ಹಾ ಏರ್ ಗೊತ್ತಾಯ್ಜಿ ಏ. ಈ ತೂನಗ ಚಿಂಕ್ರದೆ ಲೆಕ್ಕೊಲ್ಲ ಗಿರಿಧರೆ ಏರು ಯಾನು? ಈ ಗಿರಿಧರಿ ಅಲ್ಲಿ. ಈ ಗಿರಿಧರಿ ಈ ಶಶಿಧರಿ ಐಸಬ ರಡ್ಡು ಜನಟ್ಲ ದರ ಉಂಡು ದರ ಉಂಡು. ಅತ ಎಂಗ್ಲ ಕಂಡಾಟ ದರ ಅಂದ ಆ, ಉಂಡ ಬೇಡಿಕೆ ಉಂಡಾತಲ ಬೇಡಿಕೆ ಕಂಡಾಟ ದರ ಬೇಗ ಪನ್ನೆ ಕೇನು ಅಂದ ಮೆನ ನಿನ್ನ ಬೇಡಿಕೆ ದಾಲ ಈಗ. ಗುರುವಪ್ಪಣ್ಣಿ ಗುರುವಪ್ಪಣ್ಣಿ ಪೋಯನ ಈ ಜನ ಬೇತೆ ಏರು ಗುರು ಸಿಂಗಪ್ಪಣ್ಣೆ ಸಿಂಗಪ್ಪಣ್ಣೆ ತಿಂದು ನಮ್ಮನ್ನ ಕಡ ಸಿದ್ದಪ್ಪಿ ಸಿದ್ದಪ್ಪೆ ಏರಿ ಇದೇಳಿ ಇದೇಳಿ ದನ್ನ ದಾನೆ ಆಯ್ತು ದಾನೆ ಪನೇರ ಪೂಜೆ ಮಾರ ಇತ್ತಂದ 32 ವರ್ಷದ ಜೋಕ್ಲೆಗಲ ತಿಗಲೆ ಬುಡದ ಸೈಪಿನ ತೂತ ದಾನೆ ಉಸಾರಿತ್ತೆ ಮುರ ನೀವು ಹಾತಿರ್ದೆ ಅಂತ ಏರಿ ಜೋಕ್ಲ ಎಂಜಿನ ಸಂಘ ವಸನದಿಂದ ಏರ್ನ ಜೋಕುಲು ದಾನೆ ಇನ್ಯಾ ಏರಿ ದಾನಿಗೆ ಅತ್ತು ದಾನ ಗುರುವಪ್ಪನ ಗುರುವಪ್ಪನ ಮರಣದ ಸುದ್ದಿ ಬತ್ತೊಂದು ಬತ್ತಿನ ವಾ ಗುರುವಪ್ಪನ ಗುರುವಪ್ಪೆ ಬಂಡದು ಏನವರಿ ಆತ್ಮೀಯ ಎಂಬಿ ಬಂಡೆ ಹಾ ಸಂದ ಅಯ್ಯೋ ದೇವರ ಅಜ್ಜಾಲ ತುಜಿ ಅರ್ ತೋರದಾರಿ ತೋರದಾರಿ ಬಂದು ತೋರದಾರಿ ಕತ್ತಲೆಗೆ ದೊಜ್ಜೆ ಖಾಲಿ ಕಣ್ಣು ಮಾತ ಮಿನಿ ಮಿನಿ ದೊಜ್ಜುನು ಕಜಾರಿತ ಪುಂಡಿ ಗಡ್ಡೆ ಚೀಂಗಿರಿ ಉತ್ಲಕ್ಕೆ ಅಂದ ಅಂದ ಆ ಜನ ಆರು ಆರು ಇಂಚೊಳ್ಳಿರು ಉಂಟದು ಅತ್ತದ ಅಂಚೆ ಉಳ್ಳೆ ಆರೋಗ್ಯ ಇಂಚೊಳ್ಳಿ ಮಂಡೆ ಬೊಲ್ದಾತುಂಡು ಅವು ಆರೋಗ್ಯ ಅಡತ್ತವು ಅವು ವೃದ್ಧಾಪ್ಯ ಬಣ್ಣಾಗ ಅಂಚಾನೆ ಮೂಲಿಂಚ ಬೊಲ್ಲುಲಿದ ಲೆಕ್ಕಜ್ಜ ಅಂದಂದು ಮೂಲ ಅಂದ್ ಮುಂಗೆ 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 ವೈದಲೆ ಅಂದ ಉಲ್ಲೆ ಹುಷಾರುಳ್ಳಿ ಅತ್ತ ಆಯನ ಮೀಸೆ ತುತ್ತು ಜನ ಎಂಜಿನ ಕರ್ಮದ ನೀರು ಬರ್ನಾಕ ಲೆಕ್ಕ ಮೋನೆಯವರ ಸಣ್ಣ ಲೆಕ್ಕ ಒಂಚನೆ ಆಯ್ತು ಉಂಬುರ್ದಿ ಆಯನ ಏರ್ಲ ದೂರ ಹೊಡ್ದು ಅಂಬ್ಯ ಗುರು ಫೆದ್ದು ಏರೆಗಳ ಗೊತ್ತಾಪಡು ಅಂಚ ಎಟೆ ಮನುಷ್ಯ ಎಂಕ್ಲ ಎಂಕ್ಲ ಅಂಚ ಬಣ್ಣಾಗ ತಿಕ್ಕಿರ ಸಾದಿದೆ ಜೋಡು ಉಳ್ಳೆ ಭಾಗ ಓ ದೇವರು ಉಳ್ಳೇರು ಬೊಕ ಆಯ ಆಯನ ಪುದಾರ್ ಬತ್ತೊಂದು ಇದೆ ದೇವತ್ತಿನಿಗೆ ಅದು ಆರು ಲೆತ್ತು ಪಂಡೇರು ಇಂಚೆ ಇಂಚೆ ಎನ್ನ ಒಂಜಿ ಬಾರಿ ಮುಟ್ಟದ ಇಲ್ಲಿ ಯಾನ್ ಪಣ್ಣ ಪಾತೆರು ಆ ಕಾರಣಗಳ ಚಾ ತಪ್ಪು ಜಯಗೆ ಚಾಚು ಚಾಚು ಚುಚು ಚಾ ತಪ್ಪು ಚಾಚು ತಪ್ಪು ಜಯ ತಪ್ಪು ಜಯ ಅಂಚ ಏನ್ ಪಣ್ಣೆನ್ ಪಣ್ಣ ನಿಕ್ಲೆ ಬೇಲೆ ಕೊರ್ಪೇನು ಏರೆಗೆ ಬೇಲೆ ಬೇಲೆ ಕೂಲಿ ಬೇಲೆ ಎಂಕಲ ಕೂಲಿ ಬೇಲೆ ಕೂಲಿ ಬೇಲೆ ಬರ್ಪುಣ ದಂತ ವೈದ್ಯರ ನಡೆ ಬೋಡು ಇಡೀ ದೇವತಾರ ಕೂಲಿ ಬೇಲೆ ಬರ್ಪುಣ ಮಣ್ಣತ್ತು ಕೂಲಿ ಬೇಲೆಗೆ ಬರ್ಪುಣ ಒಂದು ಕೂಲಿ ಬೇಲೆಗೆ ನಿಖಿಲ್ ತಿಗಲೆ ಗಂಡುಲೆ ತಿಗಲೆ ಕಂಡ್ರೆ ತಿಗಲೆ ಅವು ಇತ್ತೆ ಕಂಡೇರ ಒಂದು ನಾವು ತಿಗಲೆ ಅಂಚತ್ತು ಬನ್ನಿ ನಿಖಿಲೇನು ತೂನಾಗ ಒಂಜಿ ಬೇಲೆ ಮನ್ಪಿನಕ ಲೇಕ ತೋಜೋರ ಇಂಬೆ ಇಂಬೆ ನನ ಒಂಜಿ ಮಲ್ಲ ಅವಾನಿಯಂತ್ರಣ ಕೋಣೆಗೆ ಹೋಯಿಂದಾನ ಸೈತೆ ಹೋಯಿ ಆ ಐಟು ಕುಳ್ಳಿದೆ ಅಂಚ ಸಪರಾತನಿ ಇಂದು ಬೇಲೆ ಮನ್ಪಿನ ಸರ್ರನ ಸರಿ ಎಂಡ ಬೊಡೈನಾ ತುಯ್ಯಾರ ನಿಕಲ್ ಸಿಗಂದೂರದ ಒಂಜಿ ಆ ಸಂಕ ತುಯ್ಯಾರ ಅವು ಪೂರ ಯಾನೆ ಮಲ್ಪದಿ ನಾವು ಎಂಕ್ಲ ಸಂಕ ಅಡಿಪುನ ಬೇಲೆಲ್ಲ ಒಂಜಿ ಗೊಲ್ಲೆ ಅವು ಆಂಡ್ ಅವು ಉದ್ಘಾಟನೆಗೆ ಆಂಡ್ ನನ್ನ ಉದ್ಘಾಟನೆದ ಉದ್ಘಾಟನೆ ತುಂಬ ಅಡಿಪುಗ ಓ ಕಟ್ಟದ ಪೂರ ಪೂ ಪೂರ ಕಟ್ಟದ ಉದ್ಘಾಟನೆಗೆ ತಯಾರಾತ ನಿಕಲನ್ನ ಸಾವು ನಡಿಪೇರಾತೀನಿ ಐತೆ ಉದ್ಘಾಟನೆ ತುಂಬಿ ಪೂ ಕಟ್ಟಾತನಿಗೆ ಪೂ ಕಟ್ಟದಿನಿ ಉದ್ಘಾಟನೆಗೆ ಕಟ್ಟದಾತನ ಶಾಂಬೆ ಏರಿ ಅಂಬೆ ಪೂನು ಮಾತ ಮಾಲೆ ಮಾಲೆ ಜೋಡಿಸಾದ ಮಾಲೆ ಮಾಲೆ ಕಟ್ಟಿತಾತನ ಜೋಡಿಸಾದ ಆತದೆ ನನ್ನ ಬೇಲೆಜ್ಜಿ ನಿಕ್ಲೆ ನಿಕ್ಲೇನು ಇದು ತೋಟ ಮಾತನಿಗೆ ಕಂಡ ಮಾತನಿಗೆ ಬೇಲೆ ಕೊಡಿ ಎಲ್ಲ ತೋಟ ಉಂಟು ನನ್ನ ನಿಕ್ಲೆಗೆ ಬೇಲೆ ಕೊರಡುಂದಲ್ಲ ಬರೆದು ಮಾಡ್ತಾರೆ ದೇವರು ಬೇಲೆ ತೂನ ಪಾಪ ಅಲ್ಲ ತೋಜು ಹೌದು ಕೋಯ್ಬಿಟ್ಟು ಕಾರ್ ಬರ್ತದೆ ಎಂಕ್ ಬರ್ತದೆ ಓಡೆ ಓಡೆ ಅಂತ ಹೆಚ್ಚಿನ ಎನ್ನವ್ರಿ ಆತ್ಮೀಯನ ಗುರುವಪ್ಪ ನಿಖಲ್ ಪಂತಿನ ಹೆಚ್ಚಿನ ಕಚೇರಿತ ಪುಂಡಿಗೆ ಚೀಂಕ್ರದು ಅಪ್ಪಾಗ ಎನಲ್ಲ ನಿಖಲ್ ಆಡಬಹುದು ಪಂಪಿನಿ ಅಂಚನೆ ಅಂಚ ಪನ್ಪುಜಿ ಅಂದಾನ ಬೇತೆ ಎಂಚನ ಪನ್ಪೆಂದ ಸೇಮ ದಡ್ಡಿದ ಪುಂಡಿದ ಲೆಕ್ಕ ಈರು ಬಸ್ಸೆಲ್ಲ ಉಂಟಿದೆ ಚೀಂಕ್ರಿ ಉದ್ದ ಒಜೇ ಲೆಕ್ಕ ಎಟೆ ಎಟೆ ಪುಂಡಿಯ ಅಂದ ಐಕೆ ಎಟೆ ಎಟೆ ಒಂಜಿ ಬೇಲೆ ಓಡೆ ಯಾವ ಯಾವ ಸೇವೆ ಯಾವ ಬೇಲೆ ಬೇಲೆ ಕೊರ್ಕ ಲಕ್ಕಿ ಎಂಕ್ಲೆಗ ಅಮ್ಮಿ ಇತ್ತು ಲೆಕ್ಕ ಮೊಕಾಯಿ ಕಡಬದೆ ತೀರ್ಬೋತೀರ ಆಯ್ ಪೋಯ್ ಒಕ್ಕ ಇಚ್ಚಿ ಸಾವು ಮಾರೆ ಸಂಸ್ಕಾರ ಇಜ್ಜಾನೇನು ಮಾತ ಸಂಸಾರ ಉಂಟು ಏರ್ಲ ಅಮ್ಮೆಂದು ಲೆಪ್ಪೆರ ಆಪುಜಿ ಮಾರೆ ಅಂಚ ಮಾತ ಆಪತ್ತಿನ ಬೇಲೆ ಕೊಡ್ರೆ ಲೆಪ್ಪು ಈರ್ಲೆಪ್ಪು ಜರಿ ಅಲ್ಲೆಪ್ಪು ಜಾಯಲೆಪ್ಪು ಆಗ ನಂಕದಾನೆ ಅವು ಹೇಗೆ ಬನ್ನಿ ಸಂಸ್ಕಾರ ಇಜ್ಜಂದನೆ ಆಪತ್ತು ಆವಂದಮ್ಮ ಆಪತ್ತಿನ ಬೇಲೆ ಕೊರ್ನೆ ಆಪತ್ತಿನ ರಕ್ಷಣೆ ಮಾಡ್ತಾರೆ ನುಪ್ಪು ಕೊರ್ನೆ ಇಬ್ರು ಅಮ್ಮೆರೆ ಸಮಾನ ಒರಿ ಪಂತ ವಿದ್ಯಾದಾತನು ವಸ್ತ್ರದಾತನು ಮತ್ತ ಅನ್ನದಾತನು ಇತನಿಗೆ ಸಮಾನನು ಇತಿ ಪಂಚೈತಿ ಅಪ್ಪಃ ಇತಿ ಪಂಚೈತಿ ಪಿತಃ ಇತಿ ವಾರ್ತಃ ಸ್ವಯಂ ತಾಂ ಬಲದೇನ ದೇವಾನಂದ ಸಾಗರ ಹಿಂದಿನೊಳಗೆ ಎಂಚಿನ ಇಡೀ ವಾರ್ತೆ ಅದು ಬೇಲೆಗೆ ಏನೊಂದು ಒಂಜಿ ಬೇಲೆ ಈ ಉಳ ಕಿಂಕೊಂದುಲ್ಲ ಅಯ್ಯ ಅವು ಗೊತ್ತಾಗುಂಡು ಮಾಡಿ ಗೊತ್ತ ಅವಳು ಗೊತ್ತಾಯ್ತು ಲಕ್ಕಿ ನೀನು ಬಂತೇನೆ ಲಕ್ಕಿಯರೆ ಕುಲ್ಲು ನಾನು ಬಂತೀನಿ ಲಕ್ಕಿಯರೆ ಬಿಡು ಖಾರ್ ಬಿಡು ಐತೆ ಲಕ್ಕಿ ಎಂಜಿನ ಬೇಲೆ ಎಂಜಿನ ಬೇಲೆ ಅಂತ ಗೊತ್ತಿಲ್ಲ ಬೇಲೆ ನಾಲ್ಕು ಓಲು ದುಂಬುದಾದ ಅಲ್ತು ಇಂತರಿಗೆ ದುಂಬು ತೋಟದ ಮೇಲೆ ಖಂಡದ ಮೇಲೆ ಬೊಕ ಕಣಕ್ ಮಲ್ಪುಣ ತಪ್ಪು ಮಲ್ಪುಣ ಓಡಿಸಿ ತಪ್ಪು ಮಲ್ಬಾರ್ದಾನೆ ಇಡೇ ಬರ್ರಲ್ಲಿ ಬೇರೆ ಶೆಟ್ಟು ನಲ್ಪತ್ತ ದುಂಬು ಬೀರ ಬೀರಪ್ಪ ಶೆಟ್ಟಿ ನಾಲ್ಕು ಬೇಲೆ ಅಂತಂದಿತ್ತು. ಬೇಲೆ ಅಂತಂದಿತ್ತು. ಬೇಲೆ ಅಂದ. ಏತ್ ನಿಕಲ್ನ ಎಂಚಿನ ಪೊರ್ತು ವಾ ಪೊರ್ತುರ್ದು ವಾ ಪೊರ್ತು ಮುಟ್ಟ ನಿಕಲ್ನ ಬೇಲೆ ದಾವತಿ. ಈರ್ ಪೊರ್ತು ಲೆಕ್ಕ ಒರ್ಪನ ಅಂಚಲ್ಲ ಅವು. ಎಂಕ್ಲಿಗೆ ಆ ಮಣ್ಣು ಗರ್ಪಣೆ ತಲೆಕ ಈತ್ ಪೊರ್ತು ಗೀತ. ಅವು ಯಾನ ಅವು ಪೂರ ಯಾನ ನಿಕಲಿಗೆ ಬೇಲೆ ಶುರುವಾದುಪ್ಪು ನಿಕಲ್ ಅಂಚಿನಕ್ಲೆ ಎತ್ತೇವ ಜನ ಎಂಕ್ಲೆ ಬೇಲೆ ಮಲ್ಪದು ಗೊತ್ತು ಎಂಕ್ಲೆ ಅರ್ಥ ನಿಕಲ್ ಎಂಜಿನ ಬೇಲೆ ಅನ್ಪಡ್ದು ಎಂಕ್ಲೆ ಗೊತ್ತಿಜ್ಜ. ಮೂಜಿ ಮುಕ್ಕಾಲು ಮುಟ್ಟ ಅತ್ತ ಅತ್ತ ಐನ್ ಜನತ ಸಂಬಳವನ್ನು ಹೊತ್ತು ಸೀದಾ ಪೋಪಾರ ಬೆರಿ ಪಾಡ್ದು ಎಂಚ ಎಡ್ಡೆ ಆತನ ಎಡ್ಡೆ ಆತ ಜಿಲ್ಲ ತೂಪುಜಾರು ಅತ್ತ ಮೈಕ್ ಬೈಬಾಡು ಬೈಬಾಡ್ನಲ್ಲ ಅವು ವಿಷಯ ಬೈಬಾಡುವಣ್ಣ ಯಾನ ದಾಯ ಬೇಲೆ ದಕ್ಲೆ ಸೇರಾವುಜಿ ದಾಯಿ ಯಾನಿತ ಗುರುವಪ್ಪೆ ಬಂಡೆ ಬಂಡದು ಒತ್ತೊಂದುನಿ ದಾಯ ಬಂಡ ಆಯಲ ಎನ್ನಲ ಒಂಜಿ ಆತ್ಮೀಯತೆ ಅವು ಬೇತೆ ಉಂಡು ನಿಕ್ಲಿನ ದಾಯ ಒರೊರ್ದು ಒರನೆ ಬೇಲೆ ಕೊರ್ಲೆ ಬಣ್ಣಗ ಆಪುಜಿನಿ ಯಾನು ಬಂಡಿನಿ ದಾಯಿ ದೆಕ್ಕು ಬೇಲೆ ಬತ್ತಿನಕಲ ಸ್ವಭಾವ ಇಂಕ ಅಂದಾಜಾತನು ದಾಲ ಜಿಂದ ಕಾಂಡ ಒರಂಬ ಗಂಟೆಗಿಂದು ಪನ್ಪ ಒರ್ಮೆ ಮುಕ್ಕಾಲೆಗಾನಗ ಬರ್ಪ ಉರ್ಮು ಪಂಪುಗೆ ಪನ್ಪೇರ್ ಪನ್ಪ ಪನ್ಪೇರ್ ಅವಿರ್ದು ಬೊಕ್ಕ ಚಾ ಮಾತ ಪರ್ದು ಐರ್ದು ಬೊಕ್ಕ ಬಚ್ಚಿರೆ ಬಜ್ಜೆ ಮಾತ ತಿಂದದು 11 ಗಂಟೆನಾಗ ಬೇಲೆ ಶುರು ಮಾಡ್ಕೊ ಅವಿರ್ದು ಬೊಕ್ಕ ಏರ್ನಾಲ ಕರೆ ಬತ್ತರ 3/4 ಗಂಟೆ ಐಟ್ ನೇಲು ಒಂದು ಉಪ್ಪು ಅವಿರ್ದು ಬೊಕ್ಕ 1 ಗಂಟೆನಾಗ ಒಣಸಿಗೆ ಬತ್ತನ 2.5 ಗಂಟೆನಾಗ ಬೇಲೆ ಶುರು ಮಾಡ್ಕೊ 4.5 ಗಂಟೆನಾಗ ಎಂಕಲ ಬೇಲೆ ಅಂಡ್ ಬಣ್ಣದ ಸಂಬಳ ಎಂಕುಲು ಅಂಚ ಮಲ್ಪಾಯ ಎಂಕುಲು ಅಂಚ ಮಲ್ಪಾಯ ಬಯ್ಯ ಮುಟ್ಟಲ್ಲ ಪಾತಿರಂದು ಒಪ್ಪುವ ಪಾತೆರಂದೆ ಇಪ್ಪ ಪಾತೆರಂದೆ ಉಪ್ಪ ಬೇಲೆ ಅಲ್ಪ ಕರ್ತವ್ಯಂ ದೈವಮಾಂಧಿಕಂ ಏರ್ಪಡ್ನಿ ದೂರ ಸೇರುತ್ತೆ ಏರ್ಪಡ್ನಿ ದೂರ ಸೇರ ದೂರ ಸೇರ ಅವು ಮೋಂದ ಸೇರುವಂತ ವೇದವ್ಯಾಸ ಏರ್ಲ ದಾಸೇರ್ వంతేరంದು పనలే ಬಿಡ್ಲೆ ಅಪ್ಪಗ ಅಂಚಾತ ಏತಿಯಾ ನಿಕಲ ನಿಕಲ ದಿನಕ್ಕೆ ಏತು ಎಂಕ್ ರೆಡ್ಡರ್ ಸರ್ ಆಗ ರೆಡ್ ಸರ ಕುರಪಣ್ಣಿ ಬಂಡೇರ್ ಅಂಚ ಪನ್ಲ ಅಂದ ಅಲ್ಪ ಬೇಗ ಕಮ್ಮಿಯಾ ಪಂಡ್ ಬೇಲೆ ಇಡ್ಪಿರವ ಸಪುರ ಪಿರವ ಬೇಲೆ ಬುಕ್ ಎಂಚ ತೊಂದರೆ ಎಂಕಿಂಚಲ ಎಂಚಲ ಪುಂಡು ಆಯ್ ಸುಧಾರಿತೊಂದು ಎಂಚ ಆಯ್ತಲ್ಲ ಅದ ನಿಕ್ ಜಾಸ್ತಿಯಾ ಅಂದಿ ಇಂಚಾತಿನಿ ಅಂಚಾತಿ ಇಂಚಾತಿನಿ ಅತ ನಿಕ್ ಖರ್ಚಿಲ್ಲ ಜಾಸ್ತಿ ಮಲ್ಲೇಜಿ ಎಂಕದಾಲ ತೊಂದರೆ ಇಲ್ಲದಂತೆ ಇಲ್ಲದಂತೆ 30,000 ಉಂಡು ಅವು ನಿನ್ನ ಸಮಸ್ಯೆ ಬರ ಇನ್ನು ಎಂಟ ಬಂಡಾಪುಂಡ ಬೇಲೋಡೈಕ್ ಖಾಲಿ ಖಾಲಿ ಸಂಬಳ ಜಾಸ್ತಿ ಬಂತದ್ದು ಎಂಕ ಇಲ್ಲದಾಗ ಅಂತ ಉಂಡು ಅಂಡದು ಮುಳು ದನಿನ ಕಲ್ಲವತ್ತ ಬಂಡಾಪುಂಡ ತಿಕ್ಕುಜಿ ಅವು ಓ ಬೇಲೆ ದಿಕ್ಕುಜಿ ಸಂಬಳ ಹೆಚ್ಚಾದ ಅಂಚ ಅಂಚ ಕಮ್ಮಿ ಮಾಡ್ತದಲ್ಲ ಒಂದೊಂದು ದಿನ ಜಾಸ್ತಿ ಬೇಲೆ ದಿಕ್ಕುಜ ಕಮ್ಮಿ ಅಲ್ತನ ಕಂತಟ್ಟಿಯರೆ ಅವ್ಜಿ ಚೆಕ್ಕಿಂಬಿ ಅಂತ ಅದ ಅವಂಚಾಪುಜಿ ರಡ್ಡು ಜನಕ್ಕಲ ಒಂಜೇ ಬೇಲೆ ಕೊಡ್ದು ಒರಿಯಾಗಿ ವ್ಯತ್ಯಾಸ ಸಂಬಳ ಒರಿಯಾಗ ಕಮ್ಮಿ ಒರಿಯಾಗ ಜಾಸ್ತಿ ಪೆರ ಅಪುಜಿ ಸಂಬಳ ರಡ್ಡು ಜನಕ್ಕಲ ಒಂಜೇ ಲೆಕ್ಕ ಏತು ರಡ್ಡನ ರಡ್ಡು ಅಂಡ ರಡ್ಡೆಗೆ ಸರಿಯಾಗಿನ ಬೇಲೆ ಅಲ್ಪೊಡ್ ನಿಕ್ಕಲ್ ರಡ್ಡೆಗೆ ಸರಿ ಬೇಲೆ ಕಲಂಗಿ ಹಾಕುನತ್ತು ಮುಳು ಅವಳು ಅವಳು ಉಂಡು ತಿಕ್ಕದಿತ್ತೆ ಅವ ನಿಕಲ್ ಬೇಲೆ ಅಲ್ಪರ ಓಡೆ ಬೋತಾರ ದಾದ ಮಲ್ತಂದುಲ್ಲರ್ದು ಎಂಕ ಅಲ್ಪ ಉಲಾಯಿಗಳು ತೂವೇರೆ ಸೀದಾ ತಲ್ಪಣಿ ತೂಯರೆ ಅಪ್ಪುಜಿ ಅವಳು ತೂಯಂಡ ಈ ಅವಳು ಬೇಲೆ ಅಂತಂದು ಇಂಬೆ ಮೂಳು ಬೇಲೆ ಅಂತಂದು ಪುನಗ ಇಂಬೆ ಅಂತ ತೂಯರೆ ಪುನಗ ಈ ಅವಳು ಕಲಂಗಿ ಹಾಕಿರ ಶುರು ಮಲ್ತಂಡ ಅವಲ್ಲಿ ಎನ್ನ ಬೇಲೆ ಬಣ್ಣ ಕ್ರಮಬದ್ಧ ಶಿಸ್ತುಬದ್ಧ ಯಾನು ಪಂಡಿನ ಪಾತೆರ ಬಾಡಿ ನುಪ್ಪು ನೀರಿನ ಬೇಲೆ ಎಂಚಿನ ಎನ್ನ ಬೇಲೆ ಎನ್ನ ಇಡೀ ಜಾಗೆದ ಬೇಲೆ ಚೆಂಬಿ ಎಂಚಿನ ಇತ್ತೇನೆ ಇಂಚ ಪಾತಿರುವೆ ಮಾರೆ ನನಪ್ಪ ದಮ್ಮುದು ದನಿ ಪನ್ಪಿನೊಂಜಿ ಭಾವನೆ ಅತ್ತೆ ಎಂಕ್ಲ ಬಂಡ ಸುರುಡ್ದು ಎಂಕ್ಲ ತೆರಿದೆ ಏನ್ ಮಲ್ಪುನ ಅಂಚ ಅಂದ ಅಂಚ ನಿಬಂಧನೆಲು ನಿರ್ಣಯಲು ಮತ್ತು ಸುರುಕು ತೆರಿ ಉಂಡೆಡ್ಡೆ ಐಕೆ ಸುರುಕೆ ಯಾನು ಪಂಡೊಣ್ಣದೆ ಆ ವ್ಯಾಪ್ತಿದ ಉಲೈ ಬೇಲೆ ಮಲ್ಪೋಡು ಬೊಕ್ಕ ನಿಕಲೆಗ್ ಕೊರ್ಪಿನ ಹಿಡ್ದು ಯಾನು ಎಂಚಿನ ಪಾಂಡ ಪಾತೆರ ಪಂಡೆನ ಐಟು ಪಿರಯಾರುನ ಎತ್ತಿಯಾನು ಅವನು ಬೇಲೆ ಮುಗಿಸತ್ತಗ ಆನಿ ಆನಿಯ ತಿಂಗೋಲ್ಗ ಆನಿ ಆನಿ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ಪೆ ಎಲ್ಲ ಒಟ್ಟು ಈರು ಏಪ ಎಂಕ್ಲಿಗೆ ವಯಸ್ಸಾದ ಕೊರ್ನಂಚಿನ ಬೇಲೆ ಎಂಕ್ಲ ಒಂಜಿ ತಪ್ಪು ತಂಗ್ ಲೋಪದ ಸಿದ್ಧ ಮಲ್ತು ಕೊರ್ಪ ಉಂಡು ಈ ಜಾಗಡ್ ಉಂಟು ಪ್ರಮಾಣ ಆಲ್ತೊಂದು ಸರಿ ಎನ್ನ ಅಲ್ಪ ಗುಡ್ಟೆಡ್ ಇಂಜಿ ಬೈರವ ಬಲ ಸೆರೊಂಡು ಅವು ಈಯೆ ಒಂಜಿ ನಿನ್ನ ಉಸ್ತುವಾರಿ ಎಂಬಿ ಪಂಡೊಣ್ಣು ಎಡ್ಡೆ ಎಡ್ಡೆ ಪನ್ಪಿ ಒರೊರ ದಾಲ ಪನಂತೆ ತಿಕ್ಕದಾಡ್ಪಿ ಆತ ಬೊಕ್ಕ ಬೊಕ್ಕ ನಿನ್ನ ಅಡ ಪಂಡ್ರನ ಈಡಿ ಲೋಕೋಗ್ಲನಾದ ಬಾಯ್ಕ್ ನಿಂದ ಪನ್ಪು ಜೇರಿ ಅಂಚ ಅದು ಪುನಗ ಅವ ಗೊತ್ತ ಯಾನ್ ಬಣ್ಣ ಗೊತ್ತಾನತ್ತ ಅಂದ ಜಾಣತ್ತ ನಿಕಲ್ ನಿಕಲ ಬೇಲೆ ಅನ್ಪುಲಿ ನಿಕಲ್ ನಿಕಲ ಏತು ಐನಾನ್ ಬಯ್ಯ ಪೋಲೆ ಸರಿ ಒಂಜಿ ಎಂಚು ಸಾವದ ದನಿ ಮಾರೆ ಒಂಜಿ ಒಂಜಿ ಬಲ್ಚಾಡ್ದೆಲ್ಲ ಕೊಂಡಾತ ಎಂಚಾತ್ರ ಗೊತ್ತುಂಡ ಈ ದಿಂಜ ಕುಂಟು ದಿಂಜ ಏನ ಪೆಟ್ಟಿಗೆದಲ್ಲ ಇಡಿ ಪಲ್ಲಿ ದಿಕ್ಕದ ಊರು ನೆಂಚಾಪುನೊಂಜಿ ರಡ್ಡು ವರ್ಷ ಕರಿದು ಚಟ್ಟೆ ಅದನ್ನ ಒಂಜಿ ಮೋನೆ ಮತ್ತೊಂಜಿ ಒಂಜಿ ಚೌಕದ ಕೂದಲ್ದು ತಲೆ ಅಂದಿ ಈ ಒಂದು ಜಪಡಾಯಿನ ಮುಳಿ ಬುರ್ಲೇಕ ಅಂದ ಅಂದ ಕಣ್ಣೊಜಿ ಕಳುವೆರೆ ಕಣ್ಣಿಗೆ ಬೋರ್ಯರೆ ಕಣ್ಣಿಗೆ ಕಣ್ಣುಲೆ ದಿಪ್ಪುವೆಯ. ಪಿಕ್ಕಾಸು ಬಾಯಿ ಪೋತು ನೈಕ್ ಕೈ ನಕ್ ಮಾರಿ ಬತ್ತನ ಅವು ನಿನ್ನ ಬೆಲೆ ಅಲ್ಪ ಕಣಿತ ಬಂದಿದೆ ಪೇರುಂಡ ಅಲ್ಪಲ್ಲ ಬೊಕ್ಕ ದೆಪ್ಪುಲೆ ಬೊಕ್ಕ ಇದೇ ಬಲ ಇದೇ ಬಲ ಕಣಿತ ಬೇಲೆ ಮಲ್ಪೆರೆ ಬೇತ ಜನ ಮಲ್ಪೇನೆ ಲಕ್ಕಿ ಲಕ್ಕ ಅವು ಅಲ್ಪ ಪೂರೈಕೆ ಅವಸ್ಥೆ ಉಂಡು ಈತ ಜಾಗ ಏನು ಅಂತ ಮಲ್ಪೆರೆ ಎನ್ನ ಜಾಗೆಡಿ ಯಾರು ಪಾತೆರದ್ದೆ ಬೊಕ್ಕ ಮಣಿಪೆರೆದ್ದಿ ಎಂಕ್ಲೆ ಬೇಲೆ ಕೊಡ್ತಾರ ಬಯ್ಯ ಮುಟ್ಟೆ ಎಂಕ್ಲೆ ಎಂಕ್ಲ ಮಲ್ಪು ಮಾಲ್ತಿನ ನೀರು ತೋಂತು ಅಂದು ಸರಿ ನಿಕ್ಕಲಿಗೆ ಬೇಲೆ ಕೊಡ್ತೆ ನಿಕ್ಕಲ್ ಬೇಲೆ ಮಲ್ತಾರ ನೀರು ಹೋಗ್ಬಿಡ ಅವಳು ನೀರು ಹೋಗ್ಬಿಡ ಅವಳು ಇಚ್ಛೆ ಮಲ್ಪ ಓಲು ನೀರು ಬೋಪುಡು ಬಂಡದು ಯಾನ್ ಬಂಡ್ಪೆ ಯಾನ್ ಕನಿ ಯಾನ್ ಮಲ್ಪದಿನಿ ಇಂಕ ಆ ನೀರು ಓಡೇಬೋದು ಸೇರುಂಡು ಹೆಂಗ್ ಗೊತ್ತಿಜ ಎಂಜಿನ ಮುಳು ನಿಕ್ಕಲ್ ನಿಕ್ಕಲ್ನಾತೆಗೆ ಬೋಗರ್ ತುಕ ಪಾತೆರ ನಿಕ್ಕಲಿಗೆ ಯಾನ್ ಬೇಲೆ ಕೊಡ್ತಾನೆ ಗುರುವಪ್ಪೆ ಫಂಡೆ ಪಂಡದ ಆಯನ ಮಿತ್ತದ ಗೌರವಡು ಬೇಲೆ ಕೊಡ್ತಾಂಡ ಹಣೆ ಬರ ಕೆಟ್ನಾಕಲೆ ಆಯ ಅಂಚ ದನಿ ಅಂಚ ಎಂಚಿನ ಎನ್ನ ಮೋನೆ ಎಂಚಿನ ಇಂಚನ ಇಂಚನ ಅವು ಎನ್ನ ಮೋನೆಡ್ ಎನ್ನ ಅಪ್ಪೆಮ್ಮಗೆ ಬೇಜಾರಾತಜಿ ಎನ್ನ ಬೊಡೆದಿ ಆ ಒಂದು ಬಂತಾಳಿಗೆ ಎನ್ನ ಬೇಲೆ ತಕಲಿಗೆ ನಿಕ್ಕಲಿಗೆ ದನಿಗೆ ಯಾನು ಪನ್ನತ್ತಿ ಬೊಕ ಅವು ಪನ್ನಿ ಈನ ಮೋನೆಗೆ ದನಿಕುಲೆ ಅವು ಈ ಸಾಲೆಗೆ ಪೋನಾಗ ಜೋಕುಲು ಪುಸ್ತಕದ ರಟ್ಟಿಡು ಪಿಲಿಯೇಸದ ಮಂಡೆ ಅಂಚೆಗೆ ಅಂಚ ಅಂಚೆಗೆ ನಿಕ್ಕಲಿಗೆ ಈತು ಸರ್ತಿ ಬಣ್ಣಗ ಏನ್ ಅಂದಾಜು ಆಗ್ತದೆ ನಿಕ್ಕಲಿಗೆ ಇತ್ತ ಇನಿ ಮೂಲು ಅಂದ I ಬಂತ ನನ್ನ ಪನ್ಪುಲ್ಲ ಬೊಡ್ಚಿ ಯಾನ ನಿಕ್ಕಲ ಬಾಯಿ ಮಂಡ್ಯದ ಕುಜಾಲು ಪುನರ್ ಬುಲ್ತ ಸಾರ್ ಮಾಯಿತ್ತಿನ ಸೇಮೆ ದೆಡ್ಡಿದ ಲೆಕ್ಕ ಅಂದ ಪಂಡನೆ ಅಂದ ಪಂಡನೆ ಈ ಪನ್ಪುಂದಾನ ಈ ಅಂಚ ಆ ಎಂಚಿನ ಇತ್ತಲ್ಲ ಎದುರು ಎದುರು ಪನ್ಪಿನಿ ತಿರಾವುಡು ಪನ್ಪುಂಡ ಎನ್ನ ಮೋನೆ ತುಳಿದೆ ಕಸ್ತೂರಿ ಮೃಗ ತಲೆಗೆ ಪೊರುಳು ನನರ್ದು ಮಿತ್ತು ಏಪ ಒಂಜಿ ಬೇಲೆ ಕೊರ್ನ ದನಿನ ಮಿತ್ತು ನಿಕ್ಕಲು ಎಂಚೆಂಚಿನ ಬಾಯಿಗೆ ಬತ್ತಿನೇನು ಬೇಲೆದ ಪೊರ್ತುರು ನಿಕ್ಕಲು ಬಗಲಿಯಾರ ಇನಿರ್ದು ಮಿತ್ತು ಎನ್ನಲ್ಪ ಬೇಲೆಜಿ ಕೂಡ ಸಂಬಳ ಸಂಬಳ ಕೂಡ ಸಂಬಳ ಓ ಓ ಬೇರೆ ಅಂಚ ಬರುತ್ತಿದ್ದಾರೆ ಬೇರೆ ತುಣ್ಣು ಅಲ್ಪ ಇದೆ ಬಲ ಕೂಡ ಕೂಡ ಯಾನೆ ಸಂಬಳ ಐತೆ ರಡ್ಡು ಸಾರ ಆಯ್ ಗುರು ಅಪ್ಪೆಗೆ ಏನಾಗ ಬಂತ ಅಕ್ಲಿಗೆ ಒಂಜಿ ಸಾರ ಕೊರ್ನ ಯಾವ ಒಂದು ನಿಕ್ಕಲು ಕೂಡ ಒಂಜಿ ಸಾರ ನಿಕ್ಕಲ್ನ ಹೇಳ್ತಾನೆ ಎಂಕ್ಲು ರಡ್ಡು ಜನಕ್ಕೂ ರಡ್ಡು ಸಾರ ಬಂತೀನಿ ಈರೇ ಗೊತ್ತ ರಡ್ಡು ಸಾರ ಐತಿ ರಡ್ಡು ಸಾರ ಬಂತ ರಡ್ಡು ಜನಕ್ಕೂ ಈರ್ನಾಜ ಸತ್ಯ ಈರ್ನಾಜ ಎನ್ನನ್ ಕೆರೋಡ್ಸಿ ಈರ್ನಾಜ ಸತ್ಯ ರಡ್ಡು ಜನಕ್ಕೂ ರಡ್ಡು ನಾರಾಯಣ ಇಂದೆ ಮೋನೆತ್ತಲು ಇಂದೆ ದನಿಕಲು ಇಂದೆ ಮೋನೆತ್ತಲು ಇಂದೆ ರಡ್ಡು ಜನಕ್ಕೂ ರಡ್ಡು ಸಾರ ಬಂತೀನಿ ದನಿಕಲು ಎಂಕ್ಲ ರಡ್ಡು ಜನಕ್ಕೆ ರಡ್ಡು ಸಾರ ರಡ್ಡು ಜನಕ್ಕೆ ಐನೂದು ನಿಖಲು ಪಂಡಾರ್ನಲ್ಲ ಎನ್ನ ಜಾಗಡು ಬೇಲೆಜ್ಜಿ ನಡಪೊಡು ಸಂಬಳ ಲಜ್ಜಿ ದಾಲಜ್ಜಿ ನಿಖಲು ಬೇಲೆ ಮಲ್ತಾರ್ನತ್ತ ಸಂಬಳ ನಿಖಲು ಬೋಗರ್ ತುಕ್ಕ ಪಾತೆರ್ನೆಗೆ ಎನ್ನ ಜಾಗಡಿ ನಿಖಲು ಸಂಬಳ ಏಯ್ ದನಿಕಲು ಅಚ್ಚ ಪರೋಡ್ಚಿ ಬೇಲೆ ಬೇಲೆ ಬಗ್ಗೆ ಬಂದ್ರೆ ಬೇಲೆ ಬೇಲೆ ದಿಕ್ಕಂದು ಬೇಲೆ ದಿಕ್ಕಂದು ಬತ್ತೆ ದ್ವಿಪಾತ್ರ ಮಾತ್ರ ನಿನ್ನ ಎಂಚಿನ ರಡ್ಡು ಪಾತ್ರ ಉಂಡ ಎಂಕ ఆయన ಪೂರ ಗೊತ್ತಾಂಡ I ಫಿರವ್ರದ್ದು ಬಿ ಸತಿ ಕೊಟ್ಟ ಮನುಷ್ಯ I ಅಂಚಿ ತಿರ್ಕುನ ನಿಕ್ಕೆ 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 ಬೇಲೆಜ್ಜಿ ಒಂಜಿ ಬಣ ಎಂಚಿನ ಏಜಿ ಬೇಲೆಜ್ಜಿ ಒಂಜಿ ಗಳಿಗೆ ಉದ್ಯಾರ್ದಾಂಡ ಮರಳನಾಯ್ದು ಹಾಕಿ ಆಯ್ತಾ ಓ ಆಯ್ತಾ ಏನೇ ಬೆನ್ನ ಅಮ್ಮ ಜೋರ್ ಮನ್ಪುನಿ ದಾಯ್ತ ಪನ್ನಿ ಬೇಲೆಜ್ಜಿ ಬಂಡನಿ ಬೊಡ್ಚೆ ಬೇಲೆ ಅಂಚ ಮಗಲು ಬಕ ನಿನ್ನ ಬೇಲೆ ಏರೆಗ್ ಬೋಡಿಯಾ ದಾನೆಂಕ್ಲ ಬೇಲೆ ಇದ್ದೆ ಅಂದೇಳಿ ಬೈದಿನಿ ಅಂತಾನ ಬಕ ಆತ ಈತು ಈತು ಬೆಂದಿನಿ ಹಾ ಈತು ಪೂರ್ತಿ ಏತಿಯ ಒಂಜರೆ ಗಂಟೆ ಬೆಂದಿನ ನಿಕ್ಲೆಗ್ ದಾದ ಸಂಬಳ ನಿಕ್ಲೆ ಇತ್ತದ ಸಂಬಳ ಕೊರ್ಪು ನಿನ್ ಕೊರು ಎಂಕ್ಲ ಪೋಪ ನಿಕ್ಲೆಗ್ 50 ಪೈಸೆ ಎಲ್ಲ ಸಂಬಳ ದಿಕ್ಕಂದು ಮರ್ಯಾದಿನ ಮುತ್ತು ಬದುಕಿ ಗೊತ್ತಾಯ್ತಾ ಎನ್ನ ಇಲ್ಲ ಬರ್ತದೆ ಎಲ್ಲ ಜೋರು ಮಾಡ್ಬಾರ್ದು ನಡಪ್ಲೆ ಮಾರ್ಲೆ ಎಂಚ ಎಂಚಿನಿ ಯಾನು ಸಾಧಾರಣ ಪುಂಡಿಗೆ ಸಿಂಕ್ರಿಗುತ್ತದೆ ಹತ್ತತ್ತು ಜಾನು ಸಾಧಾರಣ ಒಂಜಿ ಒಂಜರ ಸಾರ ಜನನು ಬೆನ್ಪಾಯಿ ನಂಚಿನ ಒಂಜಿ ನರಮಾಣಿ ಮುಕ್ಕಳನ್ ರಡ್ಡು ಜನನ ಆಲಿಪೆ ಇಂದ ದೀಪೆತ್ತೆ ಆಯನ ಕುರುಚಿ ಎನ್ನ ಸಂಬಳ ಅಂತ ಅಪ್ಪಾಗ ನಿನ್ನ ಯೋಲ್ಯ ಮಾರೆ ಒಟ್ಟುಗು ಬೇಳೆ ಬರ್ತದೆ ಹೇಗದಾಲ ಕೊರೊಡ್ಚಿ ಹೆಂಗ್ ಕಂತು ಬಾಕಿ ಕಂತು ದೀಪೆತ್ತೆ ಪೋ ನಾನು ಬತ್ತವೇ ಆಗುತ್ತೆ ಹಣೆ ಬರಕೆಟ್ಟೆ ಅಡಬ್ಬೆ ಮಾರಿ ಸಂತಾನೋಳು ಮಾರ ಯಾನು ಮಾರ ಎಂಚೆಂಚಿನ ಕೈನ ಬೆನ್ಪದ ಈ ನಮ್ಮನದ ಬೇಲೆ ದಕ್ಕಲೆಂದೆ ಒಂಜಿ ಬತ್ತದ ಅರ್ಧ ಗಂಟೆ ಬೇಲೆ ಮಲ್ತಿಜೇರಿ ಆಯೆ ಅಂಚ ಇಂಬಿಯೆ ಇಂಚ ಇಂದು ಖಾಲಿ ಮುಕುಲು ನಿದರ್ಶನ ಮಾತ್ರ ಇಂಚಿತ್ತಿನ ಬೇಲೆ ದಕ್ಕಲು ನಮ್ಮ ತಿಗಲೆ ಗಂಡರು ಊರುಡು ಏತುಳ್ಳ ಗೊತ್ತುಂಡ ಖಾಲಿ ಬೇಲೆ ಗಿಂದು ಬರ್ಪುಣು ಅಕ್ಕನ ಇಲ್ಲದ ಕಷ್ಟ ಸುಖ ಬಾತಿರ ದನಿನ ಇಲ್ಲದ ಜಗಲಿಯ ದನಿನ ಇಲ್ಲದ ತೋಟನ ಸೈಯಾಡು ಬದುಕಾಡೋಲ್ಲ ಹೋಗು. ಆ ಕೋರ್ದಾಟಂದ ಕೋರ್ದಾಟ ದೇಶದಲ್ಲಿ ಕಿರೋಲೆ ತಲಿಕ್ ಯಾ ನಿನ್ನ ಪೂತಾರ್ ಬರೆದಿದ್ದು ಬಲ್ತೆ ತೊಲ್ವೆ ಅತ್ಯ ನಮ್ಮ ಜಾವಸ್ತೆ ತುಲ ಮಾರೆ ಓಲ್ ಪೊಂಡಲ ಬೇಲೆ ತೆಗೆದು ಎಡ್ಡೆಂಜಿ ಬೇಲೆ ತೆಗೆದು ಸೈತೆ ಪೋಯತ ಅಲ್ಪ ಬಾತೆ ಇರ್ತಿ ಆಜರ್ತ ದಣ್ಣಿನ ಮೋನೆ ಅಂಚ ಇಂಚ ನಾಜಂತ ಮೋನೆ ಎಂಚಲಪ್ಪ ನಿಕ್ಕದೆ ಮಾರೆ. ದೇವ ಮಗ ಈ ಮಗ ತೋರ್ಣೆ ಕಡ್ದೇನು ಆಡ್ ಮಲ್ಲೆದ್ದಿ ನಮ್ಮ ಜಿಸಾಲ್ಪ ಗಂಬಿಯಾ ಗಿರಿತಾರ ಗಿರಿತಾರ ದಾಯ್ತಿಗೋ ಯಾ ಬಲ್ಲೆ ತೊನ್ ಬಲ್ಲೆ ತೊನ್ ಎಲ್ಲ ತಯಾರಾತೆ ಆಯ್ತಾ ಈ ಬಲ್ಲಿಗೆ ತುಣ್ಣು ಯಾನ್ ಸರಿಗೆದೆ ತುಣ್ಣು ಯಾನ್ ಸರಿಗೆದೆ ತುಣ್ಣು ಈ ಬಲ್ಲಿಗೆ ತುಣ್ಣು ಇತ್ತೆ ನೆಟ್ ಪೋವತ್ತ ಜೂ ಪೋವತ್ತ ಐಟ ಈ ಬಿಗಿಪ್ಪು ನೆಟ್ ಯಾನ್ ಬಿಗಿಪ್ಪು ಸೈಕ ಬುಕ್ಕ ದಾದಾಲ್ ಮಾಜಿನ ಕಪ್ಪು ತೋಜುನ ಪೊಳ್ಳಿ ಸಾಗನ ಪ್ರಿಯ ಕರಿದಾಂಡಿ ದಾದನ ತಾಗಲೆ ಕಾಳು ಒಂದು ಅಂಚನೆ ಅಂಚನೆ ಅಂತು ಈ ಉಂತ ಉಂಟು ಯಾ ಈ ಉಂಟು ಮಾರೆ ದಾದೆ ಎಂಜಿನ ಚಪ್ಪಲ ಮಾಡ್ರಂದ ನಮ್ಮಾರೆ ಸೈಯರ್ಲ ಸೈವೆ ಮಾರೆ. ಈ ಒಂದು ನಾಯಿ ನಾಯಿಯನ್ನು ಇಷ್ಟು ಉದ್ದ ಹಗ್ಗದಲ್ಲಿ ಕೊಂಡು ಹೋಗುದು ಪಾಪ ಮಾರ ರಡ್ಡು ಸರ್ತಿ ಬಲ್ಲೆ ತೊಳ್ದೆ ಇವರಿಗೆ ಮಾರೆ. ಒಂದು ನಾಯಿಯನ್ನು ಅಷ್ಟು ಉದ್ದ ಹಗ್ಗದಲ್ಲಿ ಕೊಂಡು ಹೋಗುದು ಅದು ನಾಯ ಇದು ಇಷ್ಟು ಹಗ್ಗದಲ್ಲಿ ನನ್ನ ನನ್ನ ಕುತ್ತಿಗೆ ಅಲ್ಲವ ಎಂಜಿನ ವಿಷಯ ಎಂಜಿನ ವಿಜಯದಾಳತಿ ಎಕ್ಲ ಸೈಪ ಎಕ್ಲ ದೇಹ ತ್ಯಾಗ ಮಲ್ಪೆರ ದೇಹ ತ್ಯಾಗತ್ತು ಸೈಪ ಆತಾತ್ ಮಲ್ಲ ಶಬ್ದ ಪುರ ಪನೊಡ್ಚಿ ಆತ್ಮಹತ್ಯೆ ದೇಹ ತ್ಯಾಗ ಪುರ ನಿನ್ನ ಅಂದ್ ಸೈಪುನ ಎಂಗ್ಲ ಜೀವ ನೋಡಿ ಜಿಗುಪ್ಸೆ ಎಂಗ್ಲ ಎಣ್ಣಿನ ಒಂಜಿ ಕಾರ್ಯ ಆಪುಜಿ ಅಜ್ಜರೆ ಆತ್ಮಹತ್ಯೆ ಆತ್ಮಹತ್ಯೆ ಸೈಪ ಆಜರೆ ಎಂಕ್ಲಿಗೆ ಇರ್ರ ಇರ್ರ ಪಾತ್ರೆಗೆ ಎಂದು ಪೋಯತೆ ಸಿದ್ಲಿಂಗೆ ಎಂಗ್ ಸಿದ್ಧಲಿಂಗ ಸಿದ್ದಪ್ಪಿ ಸಿದ್ದಪ್ಪೆ ಆಜರೆ ಎಂಕ್ಲೆ ಮೆನ್ಪಾಡು ಸಂಬಳ ಕೊರಂದು ದೊಂಕುದು ಬೇರಿ ಬರ್ತದೆ ಸಾಧ್ಯನೇ ಉಂಡು ಆಯ ಅಂಚಿನ ಮನುಷ್ಯನ ತಾಯಿ ಬೊಕ್ಕೊರಿಯಾಗ ಒಂಜಿ ರುಯಿ ಋಣಕ್ ಬೂರಾಯ ಅಜ್ಜರೆ ನಾಯಿಗೆ ನೆರಡು ದಾಂಡ ನಿಕಲ್ದಾಳ ಮಲ್ಪ ಎಂಗ್ಲ ತಾಳಜ್ಜಿ ಅಜ್ಜರೆ ಎಂಗ್ಲ ಬೇಲೆ ಮಲ್ತದ ಚೂರು ಕುಳ್ಳುದು ಬಾತೇರಿಯ ಬಾತೇರಿ ಮನುಷ್ಯ ಮನುಷ್ಯಡ ಬಾತೇರಿ ಕಲ್ಲು ಮರಟ ಬಾತೇರಿ ಅಪ್ಪಂಡೆ ಪ್ರಾಯದಾರೆ ಅದೇ ದಾದಾ ಅಲ್ಪುರು ಆಜರೆ ಒಂಜಿ ಒಂಜಿ ಬಚ್ಚಿನ ಬಜ್ಜಿ ಕಾಲ್ ಇಂಚ ಸು ಬಚ್ಚಿರಿಗೆ ಸುಣ್ಣ ಪಾರ್ತಿನ ಆತೆ ಓಡು ತೆರೆದಾಂಡ ಬೇಡ ಪಡತ್ತಲಿಗೆ ಒಂಜೇ ಬಿಟ್ಟಿದ್ದೀನಿ ದಾದಾ ಅಲ್ಪಿರ ಅದು ಪೊಡತ್ತಾರೆ ದಿವಂದ ಕುಲ್ಲೇರ ಮಾರೆ ನಿಕ್ಲೆಗ್ ನರಮ್ಮನಿ ಪೂರ ಉರ್ಪೆಲ್ಲರಿತ್ತ ಪುಂಡಿದ ಲೆಕ್ಕ ಎಂಕ್ಲ ಸೈಪ ಎಂಕ್ಲ ಸೈಪ ಸೈಪ. ಏರ ಪಣ್ಣಕ್ಕೆ ಏರೆಗ ಶಿಕ್ಷೆ ಕೊರಡೆ ಸ್ವಾಮಿ ಏರ ಪಣ್ಣ ಬೇ ಪಣ್ಣಕ್ಕೆ ದಾನೆ ಮಲ್ಪುನು ಪಣ್ಣು ಸೈಯರ ನಿಕುಲು ಬಿದಾರ್ದಾರು ಅಂದೆ ತಯ್ಯಾರ ಬಲ್ಲಿ ತೆರಿನಕುಲು ಪನ್ಪುನ ಕೇಂದಿಜಾರ ದಾಯ್ತಗೆ ಸತ್ತವರಿಗಾಗಿ ಅತ್ತರೆ ಅತ್ತವರದ ಸಾಯಿಬೇರು ಪೇಜವರ ಸತ್ತವರಿಗಾಗಿ ಅತ್ತರೆ ಅತ್ತವರ ಸಾಯಿಬೇರೆ ಪೇಜಾವರ ಸೈಪ போது போது ಈ ಮಾರಿಲೆಡೆಯನ್ನು ಸಾಹಿತ್ಯ ಬಾತೇರಿ ಸೈಯ ನಿಕುಲು ಸೈ ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸಾಯರೆ ಸಾಯರೆ ಪಂಡ ಒರಿ ಸಾಹಿತ್ಯ ಅಂದ್ರೆ ನಮ್ಮ ಬುಲಿಪರೆಜ್ಜಿ ದಾಯಿ ಎಲ್ಲ ಬುಲಿಸ್ತರಂಚಿತ್ನ ನಮ ಸೈಯರೆಜ್ಜ ಅಪಗಂದಾಂಡ ಜೀವನಡ ಪುಟ್ಟಿನಂಚಿತ್ನ ಪ್ರತಿ ಒಂಜಿ ನರಮ್ಮನಿಲ ಸಾವು ಒಂದು ಪಂಡದ ಉಂಡೆ ಪುಟ್ಟು ಪನ್ಪುನವು ಯಾಪ ಬರ್ಪುನ ಆನಿಗೆ ಸಾವು ಉಂಡೆ ಅಜ್ಜರೆ ಎಂಕ್ಲ ಈತನೇಟ ಮರಳು ಬಾತೀರಿ ನಿಜವಾದಲ ಸತ್ಯ ಪನ್ಪೆ ಅಜ್ಜರೆ ಎಂಕ್ಲಿಗೆ ಜೀವನ ಓಲು ಪೋಂಡಲ ತುಳಿ ಪತ್ತು ನದ್ದಿ ಮುಟ್ಟು ನದ್ದಿ ಸೋಲು ಎಂಚಿನ ಮಲ್ತಲ್ ನದ್ದಿ ಬೆಂದಿನ ಸಂಬಳ ದಿಕ್ಕು ಮಾತೆರ್ಲ ನಾಡಿದ ಕಡೆ ಸತ್ಯ ಬೇಜಾರಾಪುಂಡಿ ಎಂಕ್ಲಿಗ್ಲ ಮನಸ್ಸು ಪನ್ಪುನ ಉಂಡತೆ ಐಕ್ ಇಂಚೆ ಸೈಕಂದೆ ಪಿದ ನಿತ್ಯ ಸೈತದ ನನಂಚ ಜನ್ಮ ಇತ್ತಿನ IT ಎಡ್ಡೆ ನಕ್ಲದ್ ಪುಟ್ಟು ಇಂತೆ ಸಾಲೆ ಪೋಪ ಒಂತೆ ಕಲ್ಪ ಅಪ ಗಾಂಡಂಜಿ ಅಂಗಿಡ್ ಮಣ್ಣ ಒಂದೆ ದುಡ್ಡು ಗೆನ್ಪುನ ಬೇಲಿನೇ ತಿಕ್ಕಂಡ ಒಲ್ಲ ಅಂಚ ನಾನೊಂಜಿ ಜನ್ಮ ಉಂಡು ಪಂಡದು ಕುಡೋರ ಸೈತನ ಸುರೂರ್ಜಿ ಬರುಚ್ಚ ಇತ ಸೈತದೆ ಕುಡೊಂಜಿ ಜನ್ಮ ಉಂಡು ಒಂದಿಯರು ವನ್ನನಿಕ್ ತೆರಿನಾಕ್ಲು ತೆರಿನಾಕ್ಲು ಎಂಜಿನ ಅಂತೆ ಬತ್ತದ ಉತ್ಪಾದೇರ ಇಜ್ಜತ್ತ ಇತ ನಿಕ್ ಮಂಡೆ ಇಚ್ಚದಾಯಿ ನಿಕಿತ ಆವಡ ನಿಂಜಿನ ಬೇಲೆ ಇಟ್ಟು ಬೋಡಿ ಅಟ್ಟೆ ಸಂಬಳ ನಿಕಲ್ನ ತಿಕ್ಕೋಡು ಅಂಚಂದು ಎಂಕ್ಲಿಗೆ ಇಂಚಿತ್ತಿನ ಮಾತ ಬೇಲೆ ಬೆಣ್ಣಿಯರ ಆಪುಜಿ ಬೇಲೆ ಬರ್ತ್ಯಾ ಒಂದು ಬರ್ತ್ಯಾ ಬೆನಂದೆ ಕಾಸಾವಡು ಬೆನಂದ ಕಾಸಾವಡ ನಿಕುಲ ಐನ ಸುರುಕೆ ಪನಿಯಾರ ಇದ್ದಿನ ಸೈಪ ಎಂಕ್ಲ ಸೈಪ ಬಚ್ಚಿ ನಿಕುಲು ಸೈಯೋಡು ಇಜ್ಜಿ ಜೀವನದಲ್ಲಿ ಜೂಗುಜ್ಜೆ ಜೀಗುಜ್ಜೆ ಅತ್ತೆ ಪೆಲಕಾಯಿ ಮರ್ಲ ಜೀವನದಲ್ಲಿ ಜಿಗುಪ್ಸೆ ಜಿಗುಪ್ಸೆ ಬೊಡ್ಚಿ ಡಾಯ್ ನಿಕಲ ಕುಲ್ಲಿ ನಡೆ ದುಡ್ಡವಡು ಆತ ತಿಗಲಿ ಬಿಟ್ಟು ಯಾನ್ ಉಪಾಯ ಕೊರ್ಪೆ ಉಪಾಯ ಯಾನ್ ಕೊರ್ಪೆ ಒಂಜಿ ಬೇಲ ಅನ್ಪುಗ ಇತ್ತ ನಿಕಲೆ ಸುರುಕು ಬೋಡ ಇನ್ನು ಬೆಂದನ ಸಂಬಳ ಸಂಬಳ ಓಡು ಆ ಸಂಬಳ ದೆಪ್ಪಾದು ಕೊರ್ಪೆ ನಿಕಲೆಗ ಕುಲೋಂದ ತಿನ್ಪುಣಂಚಿತ್ನ ವ್ಯವಸ್ಥೆ ಎಲ್ಲ ಮಲ್ತದ ಆಡನೆ ಮಲ್ತದ. ಅಜ್ಜರ ನಡಕೆ ಅಜ್ಜಿಗೆ ಅಜ್ಜಿಗೆ ಬಜ್ಜಿ ಬಜ್ಜಿರ ಬಾಯಿಡಿ ಅಜ್ಜಿ ತಾನೇ ಓ ಗುರುವಪ್ಪ ಆ ಸಿದ್ದಪ್ಪನ್ನೇ ಓ ರಾಮ ಈ ಪಡೆಕಲೇನು ಕೂಡಲೇ ತಂದು ಬೈದಾನೆ ಅಲ್ಲ ಅಲ್ಲ ಅವು ನಿಂದ ಎಲ್ಲೇ ತಂದು ಬೈದಾಯಿ ಎನ್ನ ಜವನಿಯರು ನಿನ್ನ ಜವಣಿ ರಾಣಿ ಕಡಪುಡ್ದ ಏನಂದು ಬೇಲೆ ಮನ್ಪಿನ ಸಂತಾನತ್ತು ಮಾರೆ ನಿಂದ ಆಯ ಪಂತ ಮಾರೆ ಅಂದ ಅಂದ. ನಾನು ನಿನ್ನ ಪುದಾರ ಬಂಡೇರು ಬಂಡ ದಾಖಲೆ ಬೇಲೆ ಎತ್ತು ಕೊಡ್ತೀನಿ ಅನ್ಮುಲು ಅಂದು ಸಂಬಳ ಹೊರ್ತಿ ಜಾಗ ಮಾರ ಸಂಬಳ ಈ ಮಾರ್ಲೆಗ್ ಸಂಬಳ ಕೊರ್ನು ನನ್ನ ಎನ್ನಂಚಿನ ದನಿನಕಲು ಉರಿವೆರೆ ಒಂಜಿ ಅರ್ಧ ಗಂಟೆ ಎಲ್ಲ ಬೆನ್ನಿಯರ ಸಣ್ಣಿ ಮಾರಿಲೆಗ್ ಮುಕ್ಲೆಗ್ ಸಂಬಳ ಕೊಡ್ಲೆ ಬತ್ತದ ಮುಳು ಬೋಗಾಡ ತುಕ್ಕ ಪಾತಿರ ಗುರುವಜ್ಜ ಮೇಕೈ ಬಾಡೇರು ಮೇಯ್ ಮೇಕೈ ಬಾಡೇರು ಗುರುವಜ್ಜ ಈ ಎಂಚವನ್ನೇನನ್ನು ಗುರುವಜ್ಜ ಯಾನ್ ಅಜ್ಜಿ ವಾ ಎಂಚಿನ ಉರುಪೆಲ್ಲ ಇತ್ತ ಪುಂಡಿದ ಲೆಕ್ಕ ಅವ ಚೀಂಕ್ರು ಬತ್ತು ಓಂದ್ಯಾ ಓ ನಿನ್ನ ಚಿಂಗ್ರ ಕಣ್ಣ ತುಲಾ ಅವರ ಹೊಟ್ಟೆ ತುಲಾ ಓಪನ್ ಆಯ್ತುಕ ಒಂಜಿ ದೀಪ ಗೊತ್ತುಂಡ ಪಂತಾಯನ ಪೂರ ಆಡ ಒಂದು ಸಂಬಳ ಒಂಜಿ ಅಕಲನ ಕೊರ್ಡ್ರು ಮಾಡ ಏರ್ನ ಜೋಕೊಲ್ನ ಈ ಒನ್ ಪಾಂಡ ಹಾ. ಬರ್ಸಿ ಸಂಬಳ ಮುಂದು ಸಂಬಳಗ್ ದೆತ್ತೊನ್ನ ಯೋಗ್ಯತೆ ಇತ್ತಿನ ಬೇಳೆ ದಾಖಲ ಹತ್ತು ಮಕ್ಕಳು ಗುರುವಜ್ಜ ಬೋಡು ಇದು ಸಂಬಳ ಸಂಬಳ ಬೊಡ್ಚಿ ನಿಕಲೆಗ್ ಆ ಜೋಕುಲು ಸಯ್ಯರ ಬಿದಾರ್ದ ಮಾರ ಸೈಯರ್ ಬಿದಾರ್ದ ಆತ್ಮಹತ್ಯೆ ಮಲ್ತೊಂಡ್ರ ಬಿದಾರ್ದ ಇತ್ತೆ ಯಾನ್ ಕೊನೆಯ ದಾರಿ ಸಾವು ಒಂದೇ ಯಾವ ಎಟ್ಟಾಪು ಇಂಚಿನ ಮಾರ ಐಶ್ವರ್ಯ ಬಂದ್ಲು ಅಯ್ಯೋ ಹೀರೆ ಅಜ್ಜರೆ ಗುರುವಜ್ಜ ಇಂಚಿನ ಮರಳುಗಟ್ಟು ನಿನ್ನ ಎನ್ನಡಿ ಬೇಲೆಗಡ ಪುಡ್ದತ್ತ ಮಾರೆ ಅದು ಎಂತ ಈ ಆಂಡ ಮಲ್ಲೆ ಜಿ ಆಂಡ ಇನಿ ಎಲ್ಲೆ ಸೈಪಿನೆ ಛೆ! ಅತ್ತೆ ಮರ್ಲೆ ಅತ್ತೆ ಆಯ ಆಣಮುನೆ ಮಲ್ತೆ ಈ ಒರಿವಾನ ಅಂದು ಅಲ್ಲ? ಆತ ಆಂಡ ಆ ಜೋಕುಲು ಸಯ್ಯರ ಬಿದಾರ್ದ ಸೈಪೇರ್ಗೆನಾ ಆತ್ಮಹತ್ಯೆ ಮಲ್ತೊಂಡ್ ಬೇರಿಗೆ ಇಡವಲ್ಲ ಹಾ ಎನ್ನ ವಿಷಯ ಎನ್ನ ಕುಡೊಂಜಿ ಬೇಲೆ ಎಂಚಿನ ಯಾನ್ಲ ಇನೇ ಲೆಕ್ಕವಾದ್ನಿ ಪನ್ಲೆ ಒಂದು ಸೈ ಪುಂಡ ಸೈಯಾಡ ಇನ್ನು ಮತ್ತ ಕೊಡ್ದು ಸೈಯಾಡು ಆತಿ. ಐಕ್ ಏತಂದು ಪನ್ನಾಡು ಕೊರ್ಕ ಕಣ್ಣಿಗೆ ಕಣ್ಣಿಗೆ ಕಡ್ಡರೆ ಆತವೇ ನಿಕಲ್ ಸೈಪುಂದಾಯೆ ದುಡ್ಡು ದುಡ್ಡು ಮಾಡು ದುಡ್ಡು ಆಯ್ ಖಾಲಿ ನಿಕ್ಲೆ ಬೇಲೆ ಮಾತ್ರ ಕೊಡ್ತಾನತ್ತು ಆಯ್ಡ ನನಂಜಿ ವಹಿವಾಟುಂಡು ಆಯ್ ಕಣ್ಣು ಮೂತ್ರಪಿಂಡ ಕೆಬಿ ಎಡ್ಡೆಡ್ಡೆ ನಮ್ಮ ಜೀವಡು ಎಂಜಿನ ಮಾತ ಎಡ್ಡೆಡ್ಡೆ ವಸ್ತುಲು ಕ್ರಯದ ಕರಿಯಾಟ ಕರಿಯಟ ಕಳು ಕಜ್ಜ ಐನ್ ಪೂರ ಪಿದೈ ಊರುಗು ಮಾರ್ಬಿ ಕರಿಯಟ? ಆ ಕರಿಯಟ ಕರಿಯಟ್ಟನು ಕಲ್ಜನ್ ಮತ್ತೆ ಎಂಚಂದಿಟ್ಟೆ ಪಜ್ಜಿ ಸೀಂಕಿ ಸುರಿ ಕಂಜಿನ ಯಾನ್ ಅವು ಅಗೇಲ್ ಅಗೇಲು ಬಳಸ್ಯಾರ ಅವು ಅವ ಅವ ಐಕ್ ಕೋರಿದ ವ್ಯವಸ್ಥೆ ಉಂಟು ಅರಮನೆ ಮಣ್ಣದ ನಾಪುಜಿ. ಬಿಸಲೆಡ್ ಮುಂಚಿ ಪುಲಿ ಮುಂಚಿದ ಅಡೀಟ್ ಪಾಡ್ದ ಕೊದಿಪಾರುಂಡು ಆ ಒಂದೆತ್ತು ಚಿಂಕ್ರದ ಒಲಿ ಒಲಿಟ್ಟು ಒಲಿಟ್ಟು ಅವ ಅವು ಬೊಕ್ಕ ನಿಕ್ ಬಲಸರುಂಡು ಬಂಜಿನಾಲ ತೈ ಆನೆ ಬರಗೆಟ್ಟ ಒಂಜಿ ದೀಪ ಬೊಕ ಈ ನಮೂನೆ ಪಾತೆರ್ ನಿನ್ನ ಪೂರ ಎಂಚ ಬೇರೆ ದೀಪುನು ಮಾರ್ರೆ. ಪಿದೈ ಊರುಗು ಆಯ್ ಮಾರ್ಬಿ ವೈದ್ಯಕೀಯ ವೈದ್ಯಕೀಯ ಕ್ಷೇತ್ರೊಳಗೆ. ವಿಷಯ ಹಾ ಅಂಚದು ನಿಕುಲಿತ ಎಂಚಲ್ಲ ಸೈಪುನಕುಲತ್ತ ಪೊಕ್ಕಡಿ ಜಂದ ಸೈತದ ಜೀವನದಾಯ ಆಲ್ಮಲ್ತೊನ್ನ ನಿನ್ನ ರಡ್ಡ ಕಣ್ಣನ್ನು ಕೊರು ಒಂಜಿ ಕಣ್ಣಗೆ ಮುಪ್ಪತ್ತೈನತ ಅತ್ತೆ ರಡ್ಡೆಗ್ ರಡ್ಡರೆ ರಡ್ಡಕ್ಕೆ ರಡ್ಡರೆ ಒಂಜೇ ಕಾಲು, ಒಂಜೇ ಪೂರ ಕಾಲು. ಪೂರ ಒಂಜೆ ಕಾಲ್ ಪಂಡ ಎನ್ನ ಒಂತೆ ಎಂಕ್ ಅಂದ ನಿನ್ನ ಅವು ಕೊರ್ಪೆ ಅಂದ್ ಐಕೆ ಸ್ಟ್ಯಾಂಡ್ ಅವು ಲಾಭದವು ಅಂದ ಅಂದ ಐಡ್ದ ಬೊಕ್ಕ ನಮ್ಮ ಕೊರಡಾಯಿನವು ಕೆಲವು ಪೂರ ಆದ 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 ಬೇನಡೆ ಬಣ್ಣಗ 35 ಆತ ಆತ ಹಾಗೆ ಆತ. ರಡ್ಡು ಕಣ್ಣಗೆ 7,000 ತಿಕ್ಕೊಂಡು 35 35 ಎಲ್ಪ ಸುರು 35 35,000 ರಡ್ಡು ಕಣ್ಣು ಎಲ್ಪ ಎಲ್ಪ ಅಂಚುನೆ ಒಂಜು ಕಣ್ಣಗೆ ರಡ್ಡ ಮೂಜಿ ಲಕ್ಷ ಹೊಡ್ದು ಮಿತ್ತುಂಡಿಗೆ ಗೊತ್ತುಂಡಿ ಅಂದ ಬೊಕ ಕಣ್ಣಿಗೆ 35,000 ಎಂಜಿನ ಅಂದ ಹಾ ಆಯ್ ಪೋತೆ ವರ. ಅನ್ನ, ಅನ್ನ. ಐಕ್ ಐಕ್ ಗಿರಾಕಿ ಮಲ್ಪೆರೆ ಪೋತೆ ಬೊಕ ಕಣ್ಣು ಮೂಜಿ ಲಕ್ಷ ಹೊಡ್ದು ಮಿತ್ತುಂಡಿಗೆ ಅತ್ತೆ ಆನೊಂಜಿ ಮೂತ್ರಪಿಂಡ ದೆತೊನ ಮೂತ್ರ ಬುಂಡ ದೇತೊನ್ಗ ಏತ್ ಐಕ್ ಏತ್ ಐನ್ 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 ಪುಂಡಿಯ ಐನ್ ಪುಂಡಿ ಅತ್ ಐನ್ ಪಿಂಡ ನಿನ್ನ ಆ ನೆತ್ತೆರ್ ಶುದ್ಧ ಮಲ್ಪುಣ ಒಂಜಿ ಮೆನು, ಮೆನು. ಇಂಬ್ಯಾನಲ ನಿನ್ನಲ ರಡ್ಡು ಜನ ತಲ ಒಟ್ಟಿಗೆ ನಾಲ್ ಇತ್ತೆ ನಿಗಾಂಟ್ ಬೋಡು ಇದೇ ಊರುಗ ಇದಾಯ್ ಬೇಡಿಕೆ ಉಂಟು ಉಂಡಿ ಅತ್ಯ ನಾಲ್ ಪಿಂಡ ಐನ್ ಕಡಪುಡ್ರಂಡು ನಾಲೇನು ಅಂಜ ಐಕ್ ಎಡ್ಮೆ ಮತ್ತೆ ಬಿರ್ಕೆರಣ್ಣ ಎಡ್ಮೆ ಮತ್ತೆ ಬಿರ್ಕೆ ತುಳಸಿದ ಕೊಡಿ ಮತ್ತೆ ದರ್ಪೇಟೆ ದರ್ಪೆಂಚ ಇಂಚ ಕೈಟ್ ಕಟ್ಟದು ಒಂಜಿ ಕೊಡೀರಿಟ್ಟು ಮೇಲ್ಡು ದೀದು ಐನು ಇಂಚ ಎಲ್ಲ ಒಂಜಿ ಉಬಾರು ಸುದೆಟ್ಟು ಇಂಚ ಬುಡ್ರವು ಎಂಜಿನ ಅಮ್ಮೆರೆಗೆ ಪಿಂಡ ಬುಡ್ಪುಣ್ಣೆ ಬೊಕ ಮೂತ್ರಪಿಂಡ ಮಂಜಿದೊಲ ಐಪು ನಾವು ಅಂದಲ ಇಪ್ಪುಂಡ ಹಾ. ಓ, ಒಂಜಕ್ಕೆ 2 ಲಕ್ಷದ ಲೆಕ್ಕ ನಿನ್ನ ರಡ್ಡು ಪಿಂಡಗು 4 ಲಕ್ಷ ಆನ 4 ಲಕ್ಷ ಆಯನಿಗೆ ಒಂತೆ ಒಟ್ಟಿಗೆ ಕಮ್ಮಿ ಆಯನಿಗೆ ಒಂತೆ ಕಮ್ಮಿ ಆ, ಉಂಟು ಕಮ್ಮಿ ಒಂಜರೆ ಒಂಜರೆ ಮೂಜಿ ಲಕ್ಷ ಅವು ಚಿರುಂಟುದು ಬೈಕ್ ಪಿಂಡೋಡು ಸಪರ ಪಿಂಡ ತೋರ ಪಿಂಡ ಚಿರಂಟಿಯರ ಎಂಚಿನೆ ಉಪ್ಪುಡನ್ನ ಕುಕ್ಕು ನೋಡಿಯವು ಚಿರಂಟಿಯರ ಅಚ್ಚ ಮೂತ್ರಪಿಂಡಗು ಒಂಜಕ್ಕೆ 10 ಲಕ್ಷ ಹೊಡ್ದು ಮಿತ್ತುಂಡಿಗೆ ಮುಕ್ಕು 2 ಲಕ್ಷ ಕೊರ್ಪುನೆ ಅನ್ಪೇರು ಒಂದು ಮರ್ಲ ಎಂಚಿನ ಉಮಾತಾಪಜಿ ಒಂಜೆ ಒಂಜಿ ಮೂತ್ರಪಿಂಡಗು 10 ಲಕ್ಷ ಹೊಡ್ದು ಮಿತ್ತುಂಡು ಬೊಕ ಬರ್ಚಿ ಅವುಲ ಅವುಲ ಬರ್ಚಿ ಆ ಹೃದಯ ಎತ್ತಾಪನ ಮಾರೆ ಅವು ಮುಕ್ಳಿಗ ಆವ ಇಂಬೇನ ಇಂಬೇನ ಹೃದಯನ ಕೊರ್ಕ ನಾಯಿಗೆ ಪೂರ ಜೋಡಣೆ ఆయన ఆయన ಅಕ್ಕಲ್ನ ಪೂರ ಅಕ್ಕಲ ಪಾತಿರ್ನ ಶೈಲಿ ತೂನಗ ఆయన ಹೃದಯ ಆತಿ ಎಡ್ಡೆಪ್ಪ ಎಡ್ಡೆ ಬಲ. ಆಯ್ ಒರೊರ ಪೆದಂಬೆ ಪಾತಿರ್ವೆ ಮನಸ್ಸು ಎಡ್ಡೆಪ್ಪ ಮನಸ್ಸು ಮನುಷ್ಯ ಏರಂದು ತೂವಂದೆ ಪೂರ ಪಾತಿರ್ವೆ ಎನ್ನ ಹೃದಯ ನಾಯಿಗೆ ದಿಯೋಡತೆ ಏನು ಕಪ್ಪತೆ ಕಪ್ಪುದ ನಾಯಿಗೆ ದಿಯೋಡತೆ ಅತೆ ಎಲ್ಲ ನಾಯಿ ಮಲ್ಪಣ ಪಂಡ್ರೆ ಮಂದ ಸಮಾಜ ನಾವು ಹೃದಯ ಹೃದಯ ಬೊಲ್ತುದ ನಾಯಿಗೆ ದಿಯೋಡು ಹೃದಯಗೆ ಏತುಂಡು ಎನ್ಮೋ ಎಣ್ಮ ಹೃದಯ ಆಯ್ತು ಒರಿಯಡ ಒಂಜಿ ಪುಣ್ಣ ಒರಿಯಡ ಒಂಜೆ 4 ಲಕ್ಷ ರಡ್ಡು ಜನ ಹೃದಯಗೆ 8 ಲಕ್ಷ ಹೊರ ಕುಲ್ಲೆ ಮಾರೆ ಒಂಜಿ ಹೃದಯಕ್ಕೂ ಕೋಟಿ ಹಿಡಿದು ಮಿತ್ತುಂಡುಗೆ ಅಲ್ಲೇ ಮುಗುಳು ಖಾಲಿ ಎನ್ಮ ಲಕ್ಷ ನಾನು ಒಂದು ಮರ್ಲೆ ಅವು ಮಾತಾಪಜಿ ಅಚ್ಚ ಓ ಮರ್ಲ ಇತ್ತೆ ನಮ್ಮ ಕಣ್ಣು ಹೃದಯ ಮೂತ್ರಪಿಂಡ ಮಾತ ಕೊರ್ದು ನಮ್ಮ ದುಡ್ಡು ತಂದು ನಮ್ಮ ಬುಕ್ಕ ಇಂಚಿನಿಕ್ ದುಡ್ಡು ಎಂಚಿನಿಕ್ ನಮ್ಮ ಸಾವಿಗೆ ಅವಡತೆ ತಾ ದುಡ್ಡು ಬುಕ್ಕ ಅಂದ್ ನಮ್ಮ ಬದುಕು ಹೆಚ್ಚ ಅವೇ ಈ ಮರ್ಲೆ ಪಾತೇರಿಯ ಮರ್ಲೆ ಬಡ್ಚಿ ಎಂಕಲ ಮಾತ ಇತ್ತಿನ ಎಡ್ಡೆಟ್ಟಿಂದ ಮಾತ ದೆತ್ತಿದ ಬುಕ್ಕ ಎಂಕ್ಲ ಎಂಚಿನ ನಡಪೆರ ಜೂವಪ್ಪನ ಎಂಕ್ಲ ಎಂಕ್ಲ ಅಲ್ಪ ನಟ್ಟದಲ್ಲ ಬದುಕ ಎಂಕ್ಲೆಗೆ ಎಂಕಲ್ ನಾನು ಇಪ್ಪಾಡು ಬೋಡು ಜನ್ಮ ಜನ್ಮ ಕರಿದು ಬೈದ ಬಿರ್ಮ ಬರವು ಪೊರ್ಲು ತೂದ ಜನ್ಮ ಜನ್ಮ ಕರಿದು ಬೈದ ಬಿರ್ಮ ಬರವು ಪೊರ್ಲು ತೂದ ವರ ಸತ್ಯ ವರ ಸುಳ್ಳು ಒಂದುವೇ ಬದುಕಣ್ಣ ವರ ಸತ್ಯ ವರ ಸುಳ್ಳು ಒಂದುವೇ ಬದುಕಣ್ಣ ಗೇರು ಸೋಲು ಉಳ್ಡು ಮೂಲು ಪೋಯಿ ಜನ್ಮ ಕೊರ್ತಿ ಪಾಲು ಗೇರು ಸೋಲು ಉಳ್ಡು ಮೂಲು ಪೋಯಿ ಜನ್ಮ ಕೊರ್ತಿ ಪಾಲು ಭಕ್ತಿನ ಭೂಮಿದ ಸತ್ತೋಲು ತಿರಿಲಣ್ಣ ಆ ಮೆತ್ತಿದ ದೇವೇರೆ ಸೃಷ್ಟಿಯೇ ಮಲ್ಲಣ್ಣ ನಮಯೇರು ಉಸುರುನು ಉಂಟಾವೇರೆ ನಮಯೇರು ಉಸುರುನು ಉಂಟಾವೇರೆ ಚಮೆನಟ್ಟಿ ಮಾನಿರು ಮಲ್ಲವೇರೆ ಚಮೆನಟ್ಟಿ ಮಾನಿರು ಮಲ್ಲವೇರೆ ಅನ್ನ ಕರಿದು ಬೈದ ಬಿರ್ಮ ಬರವು ಕೊಲ್ಲು ತೂದ ವರ ಸತ್ಯ ವರ ಸುಳ್ಳು ಒಂದುವೇ ಬದುಕಣ್ಣ ವರ ಸತ್ಯ ವರ ಸುಳ್ಳು ಒಂದುವೇ ಬದುಕಣ್ಣ ವರ ಸತ್ಯ ವರ ಸುಳ್ಳು ಇತ್ತ ಅರ್ಥ ನಮಗ ಜೀವನ ಬಣ್ಣ ದಾನೆ ಅಂದು ಏಪಲ ಬ್ರಹ್ಮದೇವೇರೊಂಜಿ ಜೀವನ ಸೃಷ್ಟಿ ಮಲ್ಪೇರು ಸೃಷ್ಟಿ ಮಲ್ಪುನಗ ಆ ಬಾಲ್ಯದ ಪೊರ್ಲುನು ತೂದೈತ ಮುಂಡೋಡು ಬರೆಪುನ ಅತ್ತ ಮಗ ಪೂರ್ವಾರ್ಜಿತ ವಾಯಿನಂಚಿತ್ತನ ಕರ್ಮ ಪ್ರತಿಯೊಂಜಿ ಜೀವಲ ಎಂಚ ಗೊತ್ತುಂಡ ಒಂಜಿ ತುಡರ್ ಬೊಕ್ಕೊಂಜಿ ತುಡರ್ನು ಪೊತ್ತಾಯ್ಲೆಕ ಮೂಲ ತುಡರ್ ಅವ್ವೇ ಆದಿಪುಡು ಕಡೆಕ ಪೋದು ಸೇರ್ನ ತುಡರ್ಲ ಅವ್ವೇ ಆದಿಪುಡು ಅಲ್ಪರ್ದೆ ಕುಡೊಂಜಿ ರೂಪ ನಾವು ಪಡೆಯುಂಡತ್ತಂದೆ ಐಕ ಅಂತ್ಯ ಅಂದ ಪನ್ಪುನ ಇಜ್ಜಿ ಅಪಗಂದಾಂಡ ಪ್ರತಿ ಒಂಜಿ ಜೀವಲ ಜನ್ಮಗು ಬರ್ಪುನಲ್ಪ ಪೂರ್ವಾರ್ಜಿತವಾಯಿನಂಚಿತ್ತನ ಕರ್ಮದ ಅನುಸಾರವಾದ ಆಯಗ ಪುಟ್ಟುಡು ಬಂಗ ಶ್ರೀಮಂತಿಕೆ ಬಡತನ ಇಂಚಿನ ಯತ್ವಾಸಲು ಬರ್ಪುನತ್ತಂದೆ ಆಯನ ಪೊರ್ಲುನು ತೂದು ಬ್ರಹ್ಮೆ ಮುಂಡೋಡು ಬರೆಪುನತ್ತು ಇತ್ತೆ ನಿಕ್ಲೆಗು ಗೊತ್ತಾಡು ಜೀವಡಿಪ್ಪುನಂಚಿತ್ತನ ಪ್ರತಿಯೊಂಜಿ ಅಂಗಾಂಗಲ್ಲ ಏತ ಮೌಲ್ಯಯುತವಾಯಿನ ಒಂದು ಆತ ಮಾತ ಅಂಗಾಂಗಲೆಲ್ಲ ದೀವೊಂದು ಈ ಜವನ್ಯಾಟಿಗೆಡಿ ಬೆನಿಯರ ಸಾದಿಜ್ಜಿ ಅತ್ತಂದಾಂಡ ಎಂಕ್ ಬದುಕರಾಪುಜಿ ಎಂಕಿಯರ ಎನನಿಯರ ಎಲ್ಯ ಮಲ್ತೀರಿ ಎಂಕ್ ಬಡಪತ್ತುಂಡು ಒಂಜಿ ಕ್ಷುಲ್ಲಕ ಕಾರಣಲೇನು ದೆತ್ತೊಂದು ಆತ್ಮಹತ್ಯೆ ಮಲ್ಪಾರ ಪಿದಾರ್ದ ರಥ ಮಗ ಈ ಜೀವಡು ದೇವೇರ ನಮಕ್ ಕೊರ್ತನ ಪ್ರತಿಯೊಂಜಿ ಅಂಗಾಂಗಲ ಭಾರಿ ಮೌಲ್ಯಯುತ ಆಯ್ನವು ಎಚ್ಚ ಬಡ್ಚಿ ಒಂಜಿ ಕಿನ್ನಿ ಬೆರಲ್ ತುಂಡಾನಂದಾಂಡ ಕುಡೊಂಜಿ ಕಿನ್ನಿ ಬೆರಲ್ ತಯಾರು ಮಲ್ಪರ ಸಾಧ್ಯ ಉಂಡ ಆಪು ಜೈಕ ಜೀವಕಲ ಕೊರ್ರ ಸಾಧ್ಯ ಉಂಡ ಅಪಗಂದಾಂಡ ದೇಬೇರು ಕೊರ್ತನ ಪ್ರತಿಯೊಂಜಿ ಅಂಗಗಳ ಐತವೇ ಆಯ್ನಂಚಿತ್ತನ ಬಿಲೆ ಉಂಡು ಐತವೇ ಆಯ್ನಂಚಿತ್ತನ ಯೋಗ್ಯತೆ ಉಂಡು ಐನ ದಾಯ ಮಗ ಹಾಲ್ ಮಲ್ತೊನ್ ಬಾರು ಆತ್ಮಹತ್ಯೆ ಅಂದು ಪ್ರತಿ ಒಂಜಿ ನರಮ್ಮನಿ ಪ್ರಪಂಚಗು ಪುಟ್ಟುದು ಬೈದೆ ಅಂದಾಂಡ ಆಗ ಸಾವು ಪನ್ಪುನ ಉಂಡೆ ಅವು ಆಯಂಬಿ ಎಂದಾತ ಪ್ರತಿ ವರಿಯಾಗಲ ಅಂಚೇನೆ ಅಂಚಂದ ಸಾವು ಸಾವುಡು ರಡ್ನಮನೆ ಒಂಜಿ ಸಹಜ ಸಾವು ಬೊಕ್ಕೊಂಜ ಅನಿವಾರ್ಯವಾಯಿನಂಚಿತನ ಸಾವು ಸಹಜ ಸಾವು ಪುಟ್ಟು ಸಾವುಡೆ ಬತ್ತನವು ನಮನೆ ಸಾವುನು ಮೇಲ್ಗು ಹೋಯ್ತು ಆಡ್ಬನ್ ಬತ್ತ ಒಂದು ಅನಿವಾರ್ಯವಾಯಿನವು ಸಾವು ನಮ್ಮನೆ ಆತ್ಮಹತ್ಯೆ ಮಲ್ತೊನ್ನನ ಅತ್ತೊಂದಾಂಡ ದುರಭ್ಯಾಸ ಮಲ್ತದ ನಮ್ಮ ಜೀವನ ಹಾಳು ಮಲ್ತೊನ್ನನ ಅತ್ತೊಂದಾಂಡ ಗಾಡಿಡು ಪೋನಗ ದಾಯೆ ನಮ್ಮ ಆತ ಗಾಡಿ ಇಪ್ಪುನ ದಾಯೆ ನಮ್ಮ ಉಪಯೋಗವು ನಮಕೈಟ್ ನಮ್ಮ ಪ್ರತಿಭೆಯನ್ನು ಪ್ರದರ್ಶನ ಮಲ್ಪರ ಇಪ್ಪುನತ್ತು ಐಟ್ ಬೊಕ್ಕೊರಿಯಾಗ ಎತ್ತು ನೆಡ್ದು ದುಮ್ಮು ನಮ್ಮ ಎತ್ತೋಡು ಬಂದದು ಒಟ್ರಾಸೆ ತಿಗ್ಗಿನ ಅಲ್ಪ ನೂರ ಒಂದು ಬೋದು ಜೀವಡಿತ್ತನ ಒಂಜಿ ಅಂಗಮಿನಿ ಹೆಚ್ಚು ಕಡಿಮೆ ಆಂಡಂದಾಂಡ ಅಂಚಿನ ಅಂಗೋನು ಸಂಪಾದನೆ ಮಲ್ಪರ ಆಪುಜಿ ಬೊಕ್ಕ ಪನ್ಪುನಕುಲು ಪುರ ಪಣೋಲಿ ಎಂಜಿನ ಈ ಜನ್ಮತ್ತು ನಾನು ಬೊಕ್ಕೊಂಜಿ ಜನ್ಮೋಡು ಈ ಜನ್ಮೋಡು ಮಲ್ತನ ಅಂಚಿತನ ಎಡ್ಡಾಲು ಬೊಕ್ಕೊಂಜಿ ಜನ್ಮೋಡು ತಿಕ್ಕುನು ಅವು ಪೂರ ಪೊಕ್ಕಡಿ ದಾಯಿ ನನ್ನಲ್ಲ ಪಣೋಡ ನನದ ಜನ್ಮ ಇಂಚಿನ ಪೋಯ್ ಜನ್ಮೋಡು ಎಂಚಿನ ಏರ್ಲ ತೂತನಕುಲುಲ್ಲೆರ ಅತ್ತ ತೆರಿದು ಬತ್ತನಕುಲುಲ್ಲೆರ ಅಪಗಂದಾಂಡ ಒವ್ವುಲಜ್ಜಿ ಸ್ವರ್ಗ ನರಕ ಅಂದ್ ಪನ್ಪುನ ಪ್ರತಿವರಿ ನರಮನೆಗಲ ಮೂಲೆ ಮಗ ಅಪಗಂದಾಂಡ ಈ ಜನ್ಮೋಡು ದೇವೆರ ನಮಕ್ ಏತ ಆಯುಷ್ಯ ಕೊರ್ಪೇರು ಆಯುಷ್ಯ ಕೊರಿಬೊಕ ನಾಮ ಆ ಆಯುಷ್ಯಡು ಪೊರ್ಲುಡು ಬದುಕೊಡು ಬದುಕಿನ ನಮ ಕಾಪುನತ್ತು ಬದುಕೆರ ಬೋಡಾದ ಬದುಕಿಗೆ ಸಾದಿನ ನಮ ನಾಡೋಡು ಆತ್ಮಹತ್ಯೆನೆ ಮಾತೆಕ್ಕಲ ಪರಿಹಾರತ್ತು ಜೀವ ದುನ್ನಾದ ಬದುಕರ ಬಲ್ಲಿಂದ ಪನ್ಪುನ ನಿಕಲ್ನ ಈ ಅಭಿಲಾಷೆನ ನಿಕಲ್ನ ಮನಸ್ಸಡೇ ಯಾನ್ ದೆತ್ತವಾಡೋಡು ಪನ್ಪಿ ಕಾರಣೋಗಿ ಈತ ಪೂರ ತೊಜಿಪಾಯಿನ ಅತ್ತಂದೆ ನಿಕಲೆಗ ಬಂಗ ಕೊರಡು ಅತ್ತ ನಿಕಲೆಗಲ ಜೀವದ ಬಿಲೆ ಗೊತ್ತಾವಡು ನಿಂಕಿನ ಪೂರ ಮಲ್ತನಿ ಆತಿ ಅಜ್ಜರೆ ಓ ಇತ್ತೆ ನಮ್ಮ ಈ ಸಮಾಜೋಡು ಮಸ್ತ್ ಜನಕ್ಕಳು ಆತ್ಮಹತ್ಯೆ ಮಲ್ತೊನೇರು ದಯಪಲ್ನೆ ಎಂಕ್ ದೇವೇರು ದಾಲ ಕೊರ್ತುಜೇರು ಯಾನು ನನೊಂಜಿ ಜನ್ಮೋಡು ಯಾನು ಎಡ್ಡೆನ್ನಾಯದು ಪುಟ್ಟೋಡು ನನೊಂಜಿ ಜನ್ಮೋಡು ಸಾಧನೆ ಮಲ್ಪೋಡು ನನೊಂಜಿ ಜನ್ಮೋಡು ಅಲ್ಲಿ ನಾನು ಸರೀಟ್ ಬದುಕೋಡು ಪನ್ಪುನ ಒಂಜೇ ಆಸೆಡ್ ಆತ್ಮಹತ್ಯೆ ಮಲ್ತು ಸೈಯೊಂದುಲ್ಲೇರು ದೇವೇರು ದಾಲ ಕೊರ್ತುಜೇರು ದಾಲ ಕೊರ್ತುಜೇರು ನಮ್ಮ ಪನ್ಪ ಈರು ಪಣ್ಣಂಚನೆ ನಮ್ಮಡು ಏತೋ ಕೋಟಿ ಕಟ್ಲೆ ಬೆಲೆ ಬಾಳುನಂಚಿನ ಅಂಗಾಂಗೋಳಿ ನಂಗೆ ದೇವೇರು ಕೊರ್ತಿ ಅಪಗಂಡ ಇನ್ನು ನಂಗೆ ಉಪಯೋಗ ಮಲ್ತೊಂಡ್ರೆ ಗೊತ್ತುಜ್ಜಿ ನಮಕೆಂಚ ಬದುಕೋಡು ಗೊತ್ತುಜ್ಜಿ ಅಂದೆ ನಮ್ಮ ಅನಿವಾರ್ಯವಾಯಿನಂಚಿನ ಆತ್ಮಹತ್ಯೆಗೆ ನಮ್ಮ ಶರಣಾಪ ಆತ್ಮಹತ್ಯೆ ಪನ್ಪುನವು ಮಹಾಪಾಪಗೆ ನನೊಂಜಿ ಜನ್ಮೋಡು ನಮ್ಮ ನರಮಣೆ ಅದು ಪುಟ್ಟುನ ಈ ಜನ್ಮೋಡು ಮಲ್ತನಂಚಿನ ಆತ್ಮಹತ್ಯದ ಪಾಪನು ನಮ್ಮ ಇಟ್ಟು ಕಲೆ ಓಡ್ಚ ಇನ್ನಿಲ್ಲ ನಮ್ಮ ಸುರುಕು ಯೋಚನೆ ಮಲ್ಪಡಿ ನಾನೊಂಜಿ ಇತ್ತ ಕೋಟಿ ಗಟ್ಲೆ ಕೊರ್ನೊಂದಾನ್ಲ ನಿನ್ನ ಲೆಕ್ಕಂತನ ಮಂಡ್ಯದ ನಿನ್ನ ಮಂಡ್ಯದ ಉಲಾಯಿಪ್ಪು ನಂಚುತ್ತನ ಬುದ್ಧಿವಂತಿಕೆ ನೋರಿಯಾಗ ಕ್ರಯ ಪರ ಸಾಧ್ಯ ಉಂಡ ದಾಯ ಸಾಧ್ಯ ಅಜ್ಜಿ ಆ ಬುದ್ಧಿವಂತಿಕೆ ನಿಕ್ಕು ಮಾತ್ರ ಸೀಮಿತ ಆ ಬುದ್ಧಿವಂತಿಕೆ ಎಂಚ ಉಪಯೋಗ ಮಲ್ಪೋಡು ಪನ್ಪುಡು ನಮಕ್ಕೂ ಗೊತ್ತು ಬೋಡು ಐನುಕು ಖರ್ಚು ಮಲ್ತಂದ ಅವೇ ಕೋಟಿಗಟ್ಲೆ ಸಂಪಾದನೆ ನಮಕ್ಕೆ ಮಲ್ಪರ ಅಪುಜ ಮಗ ಬದುಕರ ಸಾದಿ ಬೊಕ್ಕೋರಿ ತೋಜಿಪಾವನತ್ತು ಬದುಕೆರ ಸಾದಿ ನಮನೆ ನಾಡೋಡು ಆಯ್ನೆ ಅತ ನನ್ನಲ್ಲ ಅಂಚನೆ ಕಾತು ಸಂಬಳತಿ ಕೊಡು ಈತು ಸಂಬಳತಿ ಕೊಡು ಏನು ಅವೇ ಬೇಲೆ ಪೋಡು ಇಂದುವೆ ಬೇಲೆಗೆ ಪೋಡು ಕಾತದು ಕುಳ್ಳು ಕಡೆ ಕನಕ ಆತ್ಮಹತ್ಯೆ ಬಲ್ಲಿನೇ ನಾಡೊಂಪು ಆತೆ ಆತೆ ಯಾನ ಆತೆ ಪನ್ಪುನು ನಿಕ್ಲೆಗಿಂದ ಅತ್ತ ಮಗ ಊರುಡಿಪ್ಪುನ ಪ್ರತಿಯೊಂಜಿ ಜವನಿಯರ್ಲ ಆತ್ಮಹತ್ಯೆ ಎಲ್ಲೆಲ್ಲ ಕ್ಷುಲ್ಲಕ ಕಾರಣಗ ಆತ್ಮಹತ್ಯೆದ ಪಿರಾವು ಪೋಪುನತ್ತು ಬದುಕೋಡು ನಿಕುಲು ಈ ದೇಶದ ಆಧಾರ ಸ್ತಂಭ. ಯುವ ಶಕ್ತಿ ಯುವ ಜನಾಂಗ ಉರಿನಿಂದಂಡ ಎಂಕಲ್ನ ಕಾಲಾಂಡ ಯಾಲ್ನ ಸಿದ್ದಪ್ಪೆಲ್ಲ ಇನಿ ಎಲ್ಲೆಡೆ ಎಂಕಲ್ ಪೋಪನಾಕುಲು. ಅಜ್ಜರೆ, ಓ. ಬದುಕೋಡು ಬದುಕಬೋಡು, ಬುಕ್ಕೋರೇನು ಬದುಕೆರೆ ಬುಡೋಡು. ಅತ್ತ. ಆತಿ. ನಿಖಲ್ನ ಶರೀರದ ಮೌಲ್ಯದಾದ ನಿಖಲೆಗೆ ಇತ್ತೆ ಗೊತ್ತಾನತ್ತ. ಈ ವಿಚಾರ ನಿಖಲೆಗೆ ಗೊತ್ತಾವೋಡು ಪಂಪಿನ ಉದ್ದೇಶ ಒಂದು ಯಾನು ಬೇತೆ ಅಂಗಾಂಗನು ಅವಯವನು ಮತ ಮಾರಾಟ ಮಲ್ಪುನ ವ್ಯವಹಾರವನ್ನ ಮಲ್ತೊಂದುಲ್ಲ. ನಿಖಲ ಸುಲ್ಲಾತೆ ಬಂತನಿದಾಯೆ ನಿಖಲ್ನ ಶರೀರದ ನಿಖಲ ಮೌಲ್ಯ ನಿಖಲೆಗೆ ಅಂದಾಜಾವಡೊಂದು ಇತ್ತೆ ಗೊತ್ತಾನತ್ತ ನಿಖಲೆಗೆ. ನಮ್ಮ ಜಾಗಡು ಬೇಲೆ ಉಂಡು, ಬಲೆ ಬೆನ್. ಮಾಜಿನ ಕಪ್ಪು ತೋಜುಂಡು ಪಗಡಿ ಸಾಜನ ಪಿರೈ ಕೈದಾಡಿ ತೋಜಂದು ದೇವರಿಲ್ಲದಾದನ ಸೋಜಿಗೇನ ಪುಡದಾಡಿ ಅಜ್ಜರ ನಾಟಕೆ ಅಜ್ಜಗೆ ಅಡಿಗೆ ಬಜ್ಜಿ ಬಜ್ಜಿರ ಬಾಯಿಲಿಗೆ ಪೆಚ್ಚುನ ಪಾಜರ ಸಾರಗು ಒಂದೇ ಅಜ್ಜಿನ ಮದಿಮಾಯ ಬಾಪುರ್ಲು. ವೈಕುಂಠದಿಂದ ಬಂದು ನೀ ಪಂಪಾ ಕ್ಷೇತ್ರದಿ ನಿಂದು, ವೈಕುಂಠದಿಂದ ಬಂದು ನೀ ಪಂಪಾ ಕ್ಷೇತ್ರದಿ ನಿಂದು, ಯಂತ್ರೋದ್ಧಾರಕ ನಿಲ್ದು, ಯಂತ್ರೋದ್ಧಾರಕ ನಿಲ್ದು, ಪುರಂದರ ವಿಠಲ ಸಲಹಿಲ್ದು, ಸ್ವಾಮಿ ಮುಖ್ಯ ಪ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ, ನಿನ್ನ ಮರುವರ ಗಂಟನ ಗಾನ ಹಿಡಿದ್ಯೋ ರಾಮನ ಚರಣ, ಹಿಡಿದ್ಯೋ ರಾಮನ ಚರಣ, ನೀನೌದೌದು ಜಗತ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ, ನಿನ್ನ ಮರುವರ ಗಂಟನ ಗಾನ ಹಿಡಿದ್ಯೋ ರಾಮನ ಚರಣ, ನೀನೌದೌದು ಜಗತ್ರಾಣ, ಸ್ವಾಮಿ ಮುಖ್ಯ ಪ್ರಾಣ. ಕರಗಳು ಮರಳುವ ಜಾಗುಲದಾರಿಗೆ ಕರುಜರಿ ಭಕ್ತರ ಬೊರೆ ಬಬಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಗೆ ಆರತಿ ಗೆತ್ತಿರಿ, ಆರತಿ ಬೆಳಗಿದೆ. ಗಜಮುಖದವಾಗಿ ಗಣಪತಿ. ಯಕ್ಷ ತೆಲಿಕೆ.